Hai. Manta kambing dia setiap mak. Ano dia? Wala ulla incheni. Voice popular nella kana voice ji. Maka inchalla dura. Temma potisi. Ole irpuda. Ella admit ಮಾಡ್ತಾರೆ ಕಾಂಡ. Adjust strategy. Admit ಮಾಡ್ಕೊಂಡು ಬಕದೇ ಇರಲ್ಲ ಬಂದು ಬಂದಕ್ಕೆ ನೋಡಿ. കോടയോ ഇനി അത്ത് കോട ಫ್ರೀಯಲ್ಲ ನಿಕ್ಕೆ ವೀಡಿಯೋ ಪಾಡ್ದೆ ಶಾರ್ಟ್ಸ್ ವೀಡಿಯೋ ಪಜ್ಜುನ ಬೀಜವನ್ನ ಪಾಡ್ದೆ ಒಂದು ನಿಮಿಷ ಓಲೇರು ಪೂರ ಓಲೇರು ஒரே நிஜு ஹாட் இந்த சாப்பாடு வீட்டு கொடுத்தாரு சோபால ஜலு ஏர்வத்தி ஒலிஜர் போப்பேன் ஏர்லேஜில் போப்பேன் ఉల్లే శోభ ఏం చెల్ల తెమ్మ పప్పుజి సీతాపుర కన్యాడు తెమ్మండు సీత అజ్జి తెమ్మండు తెమ్మల వాయిస్లో అంతే అదే తెమ్మల అతను ఇంక బాపుందా కేకిల్ పాపోడా అన్న కవి అక్క హాయ్ దాదయ్య పోపావుడు అంచనా పోపే వన్నక అచ్చు బెత్తాలు అచ్చు కాండెప్పుతాడు హాస్పిటల్ అడ్మిట్ అయ్యారు బాబు
ಎಲ್ಲ ಸಿಂಗೋಡೆ ಆಂಡ ದಾಲ ಮನ್ಪರೆ ಆಪುಜಿ. ಉಪ್ಪೆ ಉಪ್ಪೇನು ಒರ್ಮೆಂಟೆ ಪೋಪೆದೆ ಎಲ್ಲ ಸಿಂಗೋಡೆಗೆ ಆಂಡ ದಾದ ಮಲ್ಪುನು ಅವೇನು ಪಾತ ಸಿಂಗೋಡೆ ಪುಂಗೋಡೆ ತೀಯರುಂಡ ಇಜ್ಜೆತ ಮಂಜುನಾಥ ಪುತ್ತೂರು ಉಗ್ಗ ಉಂಡಾರಕ್ಕ ಯಾನ್ ಉಗ್ಗ ಉಂತಿಜಿ ಯಾನ್ ನನವು ನೋಡು ಉಗ್ಗ ಕೋಡೆ ಮತ್ತೆ ಉಗ್ಗ ಉಂಡ್ರೆ ಆತಿರಿ ಅಜ್ಜಿ ಆಂಡ ಯಾನ್ ಹಚ್ಚಲ ಪೋದು ಮುಡೆ ನಿಂತ ಅತ್ತಿಗೆನಿಲ್ಲ ಅದು ನೇಟ್ ಹೌದೇ ಆತಿಜಿ ಅವೇ ಪಂಡೆ ಡಾಕ್ಟರ್ ಅಮೌಂಟ್ ಆತಿಜಿ ಡಾಕ್ಟರ್ ದಾದ ಮನ್ಪುನೊಂದು ಅಂಚೆನೆ ದಿನ ನಿಕ್ಲೆಗೆ ಪ್ರಾಬ್ಲಮ್ ಹಾಸ್ಪಿಟಲ್ ನಾನು ಒಂಜು ವಾರ ಟೈಮ್ ಉಂಡತ್ತೆ ನಿಕ್ಲೆಗೆ ಪಂಡೆ ಶುಕ್ರವಾರ ಆಪರೇಷನ್ ಆತ ರಿಪೋರ್ಟ್ ದಾದ ರಿಪೋರ್ಟ್ ಬೇತನೆ ಬರ್ತದೆ ಆಂಡ ಹಾಲ್ಗೆಡ್ಡೆ ಆಪುಂಡಕ್ಕ ಉತ್ತರ ಕರ್ನಾಟಕನ್ನ TM ಆಯಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ಅಕ್ಕ ನಾಳೆ ಹೈದರಾಬಾದ್ ಕರ್ನಾಟಕ ವಿಮೋಚನಾ ದಿನ ಸೆಪ್ಟೆಂಬರ್ 17 ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಹೌದಾ ಜೋರ ನಾಳೆ ನೀವು ಹೇಗಿದ್ದೀರಾ ಊಟ ಆಯ್ತಾ ರಿಪೋರ್ಟ್ ಬೇತೇನೆ ಬೈದು ರಿಪೋರ್ಟ್ ಬೇತೇನೆ ಬೈದು ನಾನು ಹಾಲ್ಗೆಡ್ಡೆ ಓಕೆ ಡಾಕ್ಟರ್ಗೆ ಶಾಕ್ ಆಯ್ತು ಅಂದಿಯಾ ಡಾಕ್ಟರ್ ಮುರಳಿ ಬಿಟ್ಟು ಅವೇ ಬಂದೀನಿ ಡೇಂಜರು ನಂಚೆಂಚ ನಾನು ಡಾಕ್ಟ್ರೆ ಫೋನ್ ಬಂದು ಪಂಡೆ ಅವು ಒಂದು ಹಾಲ್ಗೆಡ್ಡೆ ಯಾ ಪಂಡೆತ ಯಾರು ನಮ್ಮೇನ ದೇವಿರ ಕೈ ಬಿಟ್ಟು ಪೂಜೆರು ಕಾಸು ವಿಷಯ ಇಡ್ಲಾತೆ ಲಾಸ್ಟ್ ಟೈಮ್ನಾಗ ಹೆಂಗೆ ಅವೆಲ್ಲ ಎತ್ತವೇರು ಹೆಂಗೆ ಒಂಚೂರ್ಲ ಪೋಡಿಗೆ ಹೆಜ್ಜಿ ಕೋಡೆ ಬಂತೆತ್ತ ಯಾನು ಮಂಗ ಅಲ್ಲಿಗೆ ಎನ್ನ ಬ್ಯಾಡಿಕೆ ಎನ್ನ ಬೇತೆ ನಂಜು ಖುಷಿ ಅನ್ನು ಪೂಜಾರಿ ಇರುವತ್ತದ್ದು ಗುಡ್ಡೆ ಇಟ್ಟು ಜಪ್ಪನೇನಾ ಅರ್ಧ ಎಣ್ಣೆ ಕಲ್ಲೆ ಬಕ್ಕ ಬೆಳ್ಳುಳ್ಳಿ ಪೇರು ತೆತ್ತಿ ಪೇಸ್ಟ್ ದಡ್ಡ ಪೇಸ್ಟ್ ಒಂಜಿ ಸಾಬೂನು ಕಲ್ಲೆವೆ ಇಂದು ಎಲ್ಲೇ ಒಂಜಿ ಹೂಲಾವು ಲಕ್ಸ್ಲಾವು ಬುಡ್ಚಿ ನಾವೇನು ಕೊನಪ್ಪ ಈರೋಜು ಎರಡು ಮೈಸೂರು ಹಣ್ಣು ಕಂತೀನೆ ಮೀರುಂಡೆ ನಾವೇನು ಕೊನಪ್ಪ ಎರಡು ಪೇಸ್ಟ್ ಕಲ್ಲೆ ಅನ್ನ ಪೂಜಾರಿ ಎಂಜಾರಿ ಏರು ಭಾರಿ ಅಪೂರ್ಪ ಇರು ದಾದ ಬಂಡೆ ಅಂದತ ಕವಿ ಅಂಚ ಓ ಗುಡ್ ದೇವೇರುಲೇರು ನೆನಪಿಜ್ಜಾನೆಗು ಚಾ ಪರಿಯಾರ ಚಾ ಪರ್ದು ಆನಿಯೇ ಕಡೆ ಆತನಿಯೇ ಚಾ ಪರ್ದೆ ಕಡೆ ಆತ ನೀರೇ ತೋಚಾರ್ರಿ ಅನಿತ ಒಲ್ಲ ಗೊತ್ತಿಜ್ಜಿ ಎಂಚ ಉಳ್ಳೇರು ಅಂಚ ಉಳ್ಳೇರಿ ಅಮ್ಮ ಆಂಡ ರಿಪೋರ್ಟ್ ಮಾತ್ರ ಇತ್ತ ಕೂಡ ಚೇಂಜ್ ಆಂಡ್ ಅವು ಉಂದಾಂಡಿ ಇಂಚಿನ ಹಾಲ್ಗೆಡ್ಡೆ ಹಾಲ್ಗೆಡ್ಡೆ ಬಂದು ಬರ್ತನು ಅವು ದೆಪ್ಪ ಅವಡು ಡೇಂಜರ್ ಅವು ಸೀರಿಯಸ್ ಆಗಿ ಬಂಡೇನು ಅಪ್ಪಂಡ ಆಂಡ ಎಡ್ಡೆ ಆತೆ ಅಂದು ಎಡ್ಡೆ ಆಂಡ ಪ್ರಾಬ್ಲಮ್ ಇಟ್ಲ ಗುರುಶೆಟ್ಟಿ ಎಂಚ ಉಳ್ಳಾರಿಗೆ ಸೌಕಿ ಸೋಬಡ ಬಂತನ ಅಕ್ಕ ಅಜ್ಜಿ ಬುಲಿತೊಂದು ಇತ್ತುಂಡು ಇರೇನ ಲೈವ್ ಇಜ್ಜ ಓಲು ಆಮೇಲೆ ಅರ್ರೆಗ್ಲ ಅಜ್ಜಿ ಬರ್ಪುಂಡ ಎಂಚೂರು ಬೇಗ ಬರ್ತೀನಿ ಎಡ್ಡೆ ನೀರು ಬೇಗ ಬರ್ತೀನಿ ಪಾತೆರ ಮಸ್ತ್ ಪಾತೆರೊಲಿಯೇ ಮಂಜುನಾಥ ಪುತ್ತೂರು ಬಾಯಿ ಚಪ್ಪೆ ಆತ ಅಂದು ಗೊಚ್ಚೂರು ಯಬ್ಬಾ ಬಾಯಿ ಚಪ್ಪೆ ನಿಜನಲ್ಲ ಅದು ಹಾಲಜ್ಜಿ ಅಂಕದು ಹೆಂಕದ ಹಾಲ ತಿನ್ನಲ್ಲ ಟೇಸ್ಟ್ ಹೆಜ್ಜಿ ಆನೆ ತಿಂಪಿನ ಹಂಚಿ ಬಡಾವು ಪಂತೆ ಕೋಡೆನಿ ಅಲೆ ಬೇಕ ನೆನಪಿಜ್ಜಿ ದೇವಿರುಳ್ಳೇರು ಅಂದು ದೇವಿರುಳ್ಳೇರು ಅತ್ತಿ ಅನ್ನನ ಈರಾಂಡಲ ಒಂಜಿ ಎಂಗ್ಲು ಬಂದಾಗ ರಪ್ಪ ಬರ್ತದೆ ಎಂಚೊಲ್ಲಾರು ಮಾತಕೇನು ಬೇರೆ ಅಣ್ಣ ಎಂಕಲೊಟ್ಟಿಗೆ ಇತ್ತಿನ ಅಕ್ಕಲು ಎಂಡತೆ ಅಕ್ಕಲು ಬಿರಿಗೆ ಬಿಸತೆ ಬ್ಯಾಡ್ನಿ ಕ್ರಿಕೆಟ್ ಉಂಡು ಅಂದೆ ಗೊಬ್ಬಲೆ ಮೆಂಬರ್ ಹಾಯ್ ಸಿನ್ಸ್ ಹಾಯ್ ಮೆಂಬರ್ ಎಂಚೊಲ್ಲಾರು ಸೌಖ್ಯತೆ ಎಲ್ಲ ಸೌಖ್ಯ ಸೂಪರ್ ಥ್ಯಾಂಕ್ಸ್ ಅವೇ ಒಂದು ಲೈಕ್ ಕೊರ್ರೆ ಎಂಗೆ ಶೀತ ಆದುಂಡತೆ ಕೋಡೆ ಲೈವ್ ಮಂದಿಜಿ ಜೋರು ಹುಷಾರಿತ್ತಿಜಿ ಎಂಕ್ ಶೀತರ ಪಾತರ ಅಮ್ಮ ಜಾಸ್ತಿ ಹುಷಾರಿಲ್ಲರೇ ಸ್ವಲ್ಪ ಥ್ಯಾಂಕ್ ಯು ಬಕೊಂಜಿ ಮಾತ್ರ ಎನ್ನ ಮೆಗ್ಗಿ ಬಂಡಾಲು
ಒಂಜಿ ಮಾತ್ರ ಕಂತ ಪಾರಿಂದ ಅಂಚ ಅವೇನೆ ಅక్కడ ಸುರತ್ ಕಲ್ಬೋದು ಹಿಂಗೆ ಕಂತ ಕಂತ ಅಪಗಲಿ ಒಂಜಿ ಪರಿಯ ಹಣ ಮಸ್ತ್ ಕಮ್ಮಿ ಆಡ್ ನಾನೊಂದು ರಾತ್ರಿ ಅಂತ ಕರೆಕ್ಟ್ ಆಪು ಅಂದೆ ಲೈಕ್ ಓಕೆ ಎಂಕ್ ಟೈಮ್ ಇಜ್ಜಿ ಯಾನು ಉಲ್ಲರಿ ಯಾನ್ ಬರ್ಪಿನಿ ರೂಮ್ಗೆ 7 ಗಂಟೆ ಆಪುಡು ಈಗ 9 ಆಪುಡು ಅಂದು ಇತ್ತೇತೈದು ಗಂಟೆ ಅವಿಕ್ ಚೂರು ಅಂದಿ ಐಕೊಂಚೂರು ಪಾಡೋಡಿಗೆ ಏರ್ಲ ಕೊರ್ಪು ಜನ ಪಾಡ್ದು ಯಾರು ನಮ್ಮ ಲೈವಿಗೂ ಬ್ಯಾಡ್ ಕಮೆಂಟ್ಸ್ ಬರ್ತಿಲ್ಲ ಮನಿ ಪೂಜೆರು ಬುಕ್ಕ ಐಡಿ ಚೇಂಜ್ ಮಾಡ್ತಂದು ಬರ್ಪೇರು ಬೊರ್ಚಿ ಶೋಭ ಏರ್ ಬರ್ತನಲ್ಲ ಮಗೆ ಎಂಕುನ ಬೊರ್ಚವ ಸರಿ ಆಪು ನಂದಿ ಲೈಕ್ ಕೊರ್ಲೆಗೆ ಅಬ್ಬಾ ಪ್ರವೀಣ್ ಸನೀಲ್ ಹಲೋ ಪಲ್ಲೆ ಎಂಚೊಲ್ಲಾರು ಮಾತೇನು ಏರಿಗೆ ಅಂದಿ ಸೂಪರ್ ಥ್ಯಾಂಕ್ ಯು ದೀಕ್ಷಾ ಹಾಯ್ ಭಾರತ ಆಂಟಿ ಎಣ್ಣೆ ಫ್ರೈಡೆ ಫ್ರಿಜ್ ಇರ್ದೀವಲ್ಲಿ ತೊಂದರೆ ಅಜ್ಜಿ ದಾಯಗ್ರು ಫ್ರಿಜ್ ಇರ್ದೀವಲ್ಲಿ ಇವಲ್ಲಿ ದಾಲ ಅಪ್ಪುಜಿ ಫ್ರೀಸರ್ ತಿರ್ತದಿಲ್ಲ ಅವ ಪನಿ ತಕ್ಕ ಬೈಜಾಲು ಚಿಕ್ಕ ಚಿಕ್ಕ ದಿಯರಿ ಬಲ್ಲಿಯ ದಾದೇರಿ ಎಣ್ಣೆ ಆಯಿಲ್ ದೀಕ್ಷಾ ಲೈಕ್ ಡನ್ ಥ್ಯಾಂಕ್ ಯು ಯಾನು ಒಂಜಿ ಕೊರಿಯದಿ ಎಲ್ಲೆ ಲೈಕ್ ಅಡ್ಡಾಯಿರಿ ದಾದಿ ಶೋಭಾ ಎಂಕಲೆ ಬೇತೇನೆ ಎಣ್ಣೆ ಈರ್ ಪನ್ನೋಡು ಯಾನ್ ಪನ್ನೋಡು ಈರ್ ಕೇಳೋಡ ಈರ್ ನೋಡಿ ಯಾನ್ ಕೇಳೋಡು ತಿಳ್ಪಿನ ಶೋಭಾ ದಾದಯ ಅಜ್ಜಿನ ಇರಾಂಡಲ್ಲ ಲೆಪ್ಪಿ ಓ ಅಜ್ಜಿ ವಾಯ್ಸ್ ಇಜ್ಜಿಯಾ ಕಲ್ಕೆರೆ ಈರಾ ತುಲ ಶೋಭಾ ಮುಂತುಲ ಓ ಅಜ್ಜಿ ಬಂಡೆ ಓ ಯಾನೆ ಕೇಳೋದಿಲ್ಲೇರು ಅಪ್ಪಗನ ಆರೆ ಬರ್ಪುನತ ಅಜ್ಜಿ ಬರು ಮೆಲ್ಲನೆ ಹೆಂಗ್ ಗೊತ್ತಾಂಡು ಮೇರೆ ಅನ್ನನೇ ನೆವ ತುಲ ಓ ಯಾನೆಗೆ ಸೂಪರ್ ಥ್ಯಾಂಕ್ ಯು ಮೆಂಬರ್ ಥ್ಯಾಂಕ್ ಯು ಅಜ್ಜಿ ಜನ ಬೋರ್ ಬರುವೆ ತೂಕ ಬರಂದಕುಲ್ಲ ಅಂದ ಅಜ್ಜಿ ಕೋಲು ಕುಟ್ಟೊಂದು ಬರೋಡ ನಡತೊಂದು ಪಾಪ ಅಲ್ಲ ಓವು ಯಾನೆಕೇನಿ ಸಮ ಓದಿಲ್ಲ ಈರ ಓವು ಎಣ್ಣೆಕೇಂದ ಎಂಕೆಂಚಕೇಂದು ಓ ಯಾನೆ ಎಂದು ಆರು ಓವು ಎಂದಕ್ಕೇನು ನೀ ಎಂಕೆಂಚಕೇಂದು ಗೊತ್ತಿಲ್ಲ ಓ ಯಾನೆನಾ ಅಂದು ಅಜ್ಜಿ ಬಂದು ಏನಾಯಕು ದೂರ ಮಾಡ್ದು ನನ್ನ ಈರ್ಲ ಅಂಚ ಬಂಡದು ಪೋಡ್ಚಾಬೇಕು ಸ್ವಲ್ಪ ಆತಿರ್ನಿ ಅಜ್ಜಿ ಯಾರು ಅತ್ತಿಯೇ ಪಾಪ ಅಂದ ಆರು ವಿಕ್ರಮ ಹೋಗ್ಸಿರ್ ಚಾನಲ್ ನಮ್ಮ ಅಂತಂದ ಏನ ವಾಯ್ಸ್ ಕೇಳೋಣ ನಿಕ್ಲಿಗ ಅಜ್ಜಿ ಮತ್ತೇನ ವಾಯ್ಸ್ ಕೇಳೋದುಂಡಾ ಎಲ್ಲ ಯಾನು ತೂಪ ಎಲ್ಲ ಅಡ್ಮಿಟ್ ಮಾಡ್ಬಾರ ಅಮ್ಮನ ಕಾಂಡೆ ಇನಿ ಕಾಂಡೆ ಬೇಗ ಬರ್ರೆ ಬಂತೇರಿ ಯಾನು ಹೆಂಗ್ ಕಾಪುಜಿ ಗೊತ್ತಂಡ ಮೋಸ್ಟ್ಲಿ ಗೀತಾ ಅಂದ ಹೆಂಗೆ ಗೊತ್ತಾನ ಗೀತಾ ಕೇಂಡು ದಾದ ಗೊತ್ತುಂಡ ಯಾನು ಇನಿ ಪೋಪಿನ ಇಟ್ಟುತ್ತೆ ಆಂಡ ಪೋಂಡ ಹೆಂಗ್ ಹುಷಾರಿತ್ತಿಜಿ ಮಧ್ಯಾಹ್ನ ಮುಂಟು ಜೋರ್ ತೆಮ್ಮ ಜಾಗತ ಒಂಜಿ ಮಾತ್ರ ಪಂಡಲ್ದೆ ಹಚ್ಚು ಬೆಸ್ಟ್ ಮಸ್ತಿತ್ತಿನ ಒಂಜಿ ಮಾತ್ರ ಕಮ್ಮಿ 15 ಮಾತ್ರ ಕಂದೆ ಅವು ಮೀನ್ದ ಕನ್ನದಲ್ಲಕ ಕೆಂಪು ಕಲ್ಲರ್ ರಡ್ಡು ಮಾತ್ರ ಆಪು ಹೆಂಗ ದುಂಬೆ ಪಂತು ಅಲ್ ಯಾಕಂತ ಈತೆ ನನವೇ ತೆಮ್ಮ ಬನ್ನ ವರ್ದೆಂಕ್ ಅಂದದೆ 19 ಪಾಡೋಡು ಎಡ್ಡೆ ಮುಂಚಿದ ಪುಡಿ ಅಂದ ಆಯ್ತೊಟ್ಟಿಗೆ ಎಡ್ಡೆ ಮುಂಚಿ ಪಾರ್ದು ಬರೋಡು ತೆಮ್ಮ ಪೂರ ಹೋಗ್ನು ಅವು ಎಂಕಿಲೆಗೆ ಹತ್ತು ಡಾಕ್ಟರ್ ಸಜೆಸ್ಟ್ ಮಾಡಿನ ಡಾಕ್ಟ್ರೇ ಸಜೆಸ್ಟ್ ಬಂದಿನ ಶರಣ್ಯ ಹಾಯ್ ಅಕ್ಕ ಶರಣ್ಯ ಎಂಚೊಲ್ಲ
ಒನಸಾಂಡ ಚಾಪರಿಯನ ಬಾಕ ಬನ್ನಗ ಒಂಜಿ ಲೈಕ್ ಕೊರತ ಇಂಕ ದೊಂಡ ಕಲ್ಕೆರೆ ಆಪುಜಿ ಜಾಸ್ತಿ ವನಿತ ಕಲ್ಜೇರ್ ಸರಿನ್ಯ ಈ ಡೈಲಿ ಬರೊಂದು ಅಮ್ಮಸಿಗೆ ಪುನ್ನಮೆಗ್ ಬರ್ಪುನ ಲೈಕ್ ಕೊರು ತಮಸೆವಾ ಶೋಭ ಬನ್ನಿ ಕಮ್ಮಿ ಅಂಡೆ ಜ್ವರ ಶೀತ ಪೂರ ಕಮ್ಮಿ ಆತನು ತೆಮ್ಮ ಮಾತ್ರ ಏನ ಮುರಿದು ಪೋಪುಜಿಗೆ ಅನ್ನ ಬತ್ತಿತ್ತೆ ಪೋಯಿ ಗೊತ್ತಿಜ್ಜಿ ಹಾಗೆಲ್ಲ ರಜನೆ ಅನ್ನಗ ಯಾವ ಇನ್ನು ಬರ್ಪೆ ಬಂದತ ಯಾನ್ ಬಕ್ಕ ಪಂಡೆ ಆಯ್ನ ಹಾಸ್ಪಿಟಲ್ ಉಪ್ಪೆ ಅಂದು ಅಡಿಗೆ ಬರ್ಪೆ ಬಂಡೆ ಬತ್ತಡ ಬರ್ಪಿಗೆ 2 ಕೋಟಿ ಆಯ್ತು ಎಲ್ಲ ಸಿಂಗೋಡೆ ಅಂಚೆ ಮತ್ತೆ ಪಂಡೇರು ಗೊತ್ತಂಡ ಪಾರ ಬಲ್ಲಿಂದು ಅಣ್ಣ ಸಿಂಗೋಡೆಗೆ ಪೋಪಿನ ಪೋಯಿಜಿನ ಏನ್ ದಾದ ಬಕ್ಕ ಇಂಕ ಪೋಡ ಹಾಪುಂಡತ ಹುಷಾರಿಜ್ಜಿನ ದಾದ ಮನ್ಪುನು ರಜೆಗೆ ಅವು ಅಂಚಿನಿ ಪೋಯರೆ ಮನಸ್ಸು ಜೈಕು ಅಂದು ಬಾರಿ ಮೋಕೆ ತೆಮ್ಮದು ಅಜ್ಜಿ ಬಲೆ ಎಂಕುಲುಲ್ಲ ಮುಲ್ಪ ಏರ್ಲೆಜ್ಜಿ ಅಂದಂದು ಈರು ಬತ್ತದ ಮುಲ್ಪ ಏರ್ಲೆಜ್ಜರು ಬಂದು ಬಲಿಪುನವೆ ಎಂಕುಲಿಜ್ಜರ ಎಂಕುಲ್ ಅರಮನೆ ಎತ್ತ ಅಂದು ಸೀಕ್ ಸಿಂಗೋಡೆ ತೂಂಡ ಬರ್ಪುಜಿ ಅತೆ ಪೊಕ್ಕಡೆದೆ ಇತ್ತ ಜೋರು ಸೀಕ್ ಬರ್ತದೆ ಇನ್ನು ಸಿಂಗೋಡೆ ಎಲ್ಲ ತಗೋನಾಗ ಹಾಕಲು ಖಾಲಿ ಆವೇರು ಲೈಕ್ ನಾನು ಥ್ಯಾಂಕ್ ಯು ಸರಣ್ಯ ವನಿತಾ ಮೇಡಮ್ ಓಡೆ ಮೀನು ಪತ್ತೆರೆ ಆಳು ಮೀನು ಪತ್ತೆರೆ ಹತ್ತು ಬರ್ಪಲ್ಲ ಎನ್ನ ಯಾಕಡೆ ವೀಡಿಯೋ ತೂದೆ ಇಂಕ ಕಮೆಂಟ್ ಬಾರ್ದ ಹಾಡು ಶೋಭಾ ವೀಡಿಯೋ ತೂತಿನೇ ಹೆಜ್ಜಿ ಕಮೆಂಟ್ಲ ಪಾಡು ಜಾಲು ಲೈವಿಗೆ ಬರ್ತನ ಲೈಕ್ ಮನ್ಪ್ಲೆ ಮನ್ಪಾಲು ಎಂಕ ದಾದ ಗೊತ್ತದ ಎನ್ನ ಲೈವ್ಗೆ ಏತು ಕಮೆಂಟ್ ಬರ್ಪುಡು ಆತೆ ಕಮೆಂಟ್ ಲೈಕ್ ವಾಚ್ ಅವರ್ ವೀಡಿಯೋ ಬರೋಡು ಎಂಕ ನೆಟ್ ಬತ್ತನ ಯಾವಜಿ ಯಾನ್ ಪಾಡ್ನ ವೀಡಿಯೋ ವಾಚ್ ಅವರ್ ಜಾಸ್ತಿ ಆವಡು ಎನ್ನೈತೆ ವಾಚ್ ಅವರ್ 27 ಅದನ್ನ ಆತನೈಟ್ ಕಮೆಂಟ್ ಮೂಜಾರ್ ಅಡ್ಡದ ಅದನ್ನ ಕಮೆಂಟ್ ಲೈಕ್ ಬರಡು ಗೊತ್ತಣ್ಣ ಎನ್ನ ಪ್ರತಿ ಒಂಜಿ ವೀಡಿಯೋಲ ಐಕೆ ಬಂಪಿನತ ಒಂತೊಂತೆ ತೂ ಒಂದು ಪೋಲೆ ಒಂಜಿ ಲೈಕ್ ಕೊರ್ಲೆ ಪ್ರತಿ ವೀಡಿಯೋಗ್ಲ ಶಾರ್ಟ್ ವೀಡಿಯೋಗೆ ಒಂಜಿ ಲೈಕ್ ವೀಡಿಯೋಗೆ ಲೈಕ್ ಲೈವ್ಗೆ ಲೈಕ್ ಅಂಚೆನೆ ಪೂರ ನೆಕ್ಲ ಎಡ್ಡೆ ಕಮೆಂಟ್ ಪಾಂಡ ಎಂಕ್ ಬೇಗ ಮಾನಿಟೈಸ್ ಆಪುಂಡು ದಾಯ್ ಪಂಡ ಯೂಟ್ಯೂಬ್ ದಕ್ಕುಲು ಅವೇನು ಸರ್ಚ್ ಮಂತದು ಆ ಮೊಕಲ ಎಡ್ಡೆಂಡು ಪಂಡದು ಮಿತ್ತು ಮಾಡುವೇರಿ ಇಜ್ಜಿನ ಅಡಿಗೆ ತಿರ್ತು ದಕ್ಕುವೇರೆ ನಾನು ಅಜ್ಜಿ ಇಪ್ಪಡು ಮಲ್ಲಸಿಗೆ ಅಜ್ಜಿ ಅಂದಂದು ಮುರಾನಿ ಶೋಭಲ ಅಂಚಿನಿ ಪನ್ನಿ ಅದೇ ಬೇತೆ ಪುದಾಡ ಅಂದಂದು ಲೈವ್ ಬೋರ್ ಬಂದು ಅಂದು ಅವು ಕಾಮಿಡಿಯಾ ಶೂರ್ ಸಾರು ಸ್ಯಾಂಡಲ್ವುಡ್ ಸೆಲೆಬ್ರಿಟಿ ಆಂಡಲ ನೆರಡೆ ತಿಂತೇರು ಧರ್ಮಗು ಬರ್ಪೇರು ಉಂತಲೇ ಏಪ ನಾನ್ಸೆನ್ಸ್ ನೆರ್ತಯ ಏರಂದು ಗೊತ್ತಿಜ್ಜನ ನೆರ್ಪಿನೇ ಬತ್ತೇನಾಯೇ ಅಡಬೆ ದಾದನ ಗೊತ್ತಿಜ್ಜಿ ಬೈದೇನಾ ಆ ಚಿತ್ತಾಣ ಪರವಾಗಿ ಇಜ್ಜತದೆ ನನ್ನ ಮೋನೆ ನೆಟೆಬುರ ಇಜ್ಜತ
ನಾ ಮೊಬೈಲ್ ಮುಟ್ಟಿಡ ಜಾಗ್ರತೆ ಏಯ್ ಮುಸುರಿ ಮಧ್ಯಾಹ್ನ ಲಕ್ಪು ನಂಜಲೆ ನಂಜಲಿ ಇತ್ತೆ ಪುರ್ಲು ತೋಜುಂಡು ಮೋನೆ ಅಂದ ಬೊಕ ಬೈ ಚಂದತೆ ಇಜ್ಜಿ ಇಜ್ಜಿಗೆ ಗುಡ್ ನೈಟ್ ನಾನೇ ಪೋಪುನೆ ಗುಡ್ ನೈಟ್ ಪರಬು ಸ್ಟ್ರಾಂಗ್ ಸ್ಟ್ರಾಂಗ್ ಉಂಟು ದಾದ ಕಜಿಪು ವಾಟ್ಸಪ್ ಪಂತೆ ಅದ ಪರಬು ಮೋಸ್ಟ್ಲಿ ಟೂರ್ ಪೋದಿಪ್ಪು ಒಡೆಗ ತಿರುಪತಿ ಹೋಗ್ತಾನೆ ಅಂದು ಇರಿಗಿದಾನೆ ಅಜ್ಜ ಮುಸುರು ದೀಪ ಇಲ್ಲ ಆಯ ಲೂಟಿ అక్కడ కేండేనా కొనేరే ఆయ భారీ జోరులే ఏ రాయన పంచువా ఆయ లూటి పోకురి శబన శబ్ హాయ్ పంచుదే ఉపద్రవం ಸಬ್ಬು ಲೈಕ್ ಪಾಡ್ದೆ ನಾಯಿ ದಾನೆ ಕೊಡಿಸಿ ಯಾನ್ ಇತ್ತಿಜಿ ಉಸರಿಜಿ ಬಗ್ಯಾದ ಕರದಪ್ಪರೆ ಬೋದಿತ್ತ ಮಸಲ್ಕೆ ಅಡೆ ಬೋದಿತ್ತೆ ಹಾ ಅಲೆ ದೇದಿನತ್ತ ಬೆಂಗ್ ನಂಜಿ ಬಂದು ನಂಜೆ ಅವನು ಸೌಂಡ್ ಅಕ್ಕ ಸರಿ ಇಜ್ಜಿ ನನ್ನ ಓಡಾತೆ ಕೊರಿಯನಾ ಓಕೆ ಥ್ಯಾಂಕ್ ಯು ಒಂದು ಚಂದ್ಯ ಓ ಶರಣ್ಯ या मेसेज स्किप पांड या पंड मुंपाय उपद्रव ನಂಜಲಿ ಅಲ್ಲ ಈ ನಂಜಲಿಗೆ ಹಚ್ಚು ಬನ್ನಿ ಅಮ್ಮೆ ನಂಜಲಿಗೆ ದೇವರನ್ನ ಲೋಬನ ನೆರಿಯಲಾತ ಪುಗೆ ನೋಬದಿತ್ತಿನ ಒಬ್ಬ ಅಜ್ಜಿ ಜ್ವರ ಕಮ್ಮಿ ಆಡ ಮಗ ಜ್ವರ ಕಮ್ಮಿ ಅಲ್ಲ ಅಜ್ಜಿ ತೆಮ್ಮ ಅಂಚೆನಿಂಡು ಈ ಬೇಗದ ಮಲ್ಲಿಪುರಿ ಮುಲ್ಲಡೈ ರಡ್ಡಜಂತ ಪೆಟ್ಟಾಪುಣಚ್ಚು ఆయనని అందు పజ్జు అజ్జి బట్టే అజ్జి ఏం చల్లారు ಶರಣ್ಯ ಮೆಡಿಸಿನ್ ಇಜ್ಜ ಏನೇ ಹುಷಾರಿಜ್ಜ ಶರಣ್ಯಗ್ಲ ಪರಬು ಗೀತಕ್ಕ ಹೆಂಗ್ ಗೊತ್ತಾತನ್ ಉಂಡಕ್ಕ ಐಫೋನ್ 17 ಗೆತ್ತೋನ್ಲೆ ಈರ್ ಕನಲ್ ಎಂಕಾವೆ ಅನ್ನನ್ನ ಎಂಕ ಮಲ್ಲ ಮೊಬೈಲ್ ಕಂತು ಕೊಲ್ಲೇವೆ ಮೂಲು ಮುಕ್ಕುಲು ಬರ ಮಲ ಮಲ್ಲ ಮೊಬೈಲ್ ಬದ ಹೆಂಗ್ ಪರಾತ್ ಮೊಬೈಲ್ ಗೀತಕ್ಕ ಹತ್ತು ನಿನ್ನ ಮಂಡ ಹೆಂಗ್ ಗೊತ್ತುಂಡು ಗೀತಕ್ಕ ಅಂದು ಬೊಕ್ಕ ಏರು ಗೀತ ವ್ಯಾಪಾರ నుంచి బాగా ಅಂದ ಎಂಕ್ಲಂಚೆನೆ ಹುಷಾರಿಜ್ಜಿ ಬೊಕ್ಕ ಈರು ಪರಬು ಅರ್ರ ಮಂಡೆ ಎಂಚ ಅಜ್ಜಿ ಹಾಕಿದ್ವಿ ಅಂದಿ ಐಫೋನ್ 13 pro ಗೆತ್ತೊಂದಾಕುಲು ತಾ ಕಂತಡು ಲಾಂಡ್ ತನ್ನು ಅಜ್ಜಿ ರಿಕ್ಷಾ ಡ್ರೈವರ್ ಅಪ್ಪೆ ಕಂಟ್ರಲ್ದೆ ಗೀತ ಹತ್ತು ಮಗ ಬೊಕ್ಕ ಏರು ವನಿತಾ ಓಲ್ಲ ಮಾರೆ ಫಸ್ಟ್ ನಿನ್ನನೇ ನಾಡಿ ನೆಂಪುಲ್ ಗೀತ ಬೈ ವನಿತ ಬೈಜಾಲೆಂದು ಆಯಕ್ಕ ಇಂಚೊಲ್ಲರು ಸೌಖ್ಯ ಉಲ್ಲ ಒಂತ ತೆಮ್ಮಂಡು ವಾಯ್ಸ್ ನನ್ನ ಪೋಪುಡತೆ అందతే అందు నంజరే ఎలా ఆల్ట పెట్టు మనుపును పరబు అజ్జి బత్తెరియా వనితక్క హాయిಗೆ ಅಪ್ಪನೇ ಮಿತ್ತದ ಜಪಾಡ್ವಾರು ಓ ಪರಬು ಅಜ್ಜಿ ಉಂಡಿ ವನಿತ ಅಜ್ಜಿ ಲೈಕ್ ಕೊರಡು
ಅಜ್ಜಿ ಲೈಕ್ ಕೊರಿಯರತ್ತ ಪತ್ತಂಜಿ ಅಜ್ಜಿ ಲೈಕ್ ಕೊರಡು ಕೊರ್ಪೇರು ಹಾಯ್ ಶೋಭಾ ಆಯ್ನಾತ್ ಜನ ಬರ್ತದ ಮಸ್ತ್ ಲೈಕ್ ಮಾಡ್ತೇವೆ ಅಂಚನೆ ವಾಚ್ ಅವರನ್ನ ಕಂಪ್ಲೀಟ್ ಆವಡು ಮಸ್ತ್ ಸಪೋರ್ಟ್ ಆವಡು ದಯಪಟ್ಟ ಚಾಲೆಂಜ್ ಉಂಡು ಎನ್ನ ಚಾನಲ್ ಇತ್ತೆ ಚಾನಲ್ ಎನ್ನ ಚಾಲೆಂಜ್ ಉಂಡು ಕೆಲವೇರೆಗೆ ಮಿತ್ ಬರ್ರ ಬಲ್ಲಿ ಬಂದು ಉಂಡು ನೆಟ್ ಸುಮಾರು ಜನ ನೆಟ್ ಪೋದು ಏನು ಹೈಡ್ ಉಂಟು ತೂಂದಿಲ್ಲ ಬಾರಿ ಡೋಸ್ ಉಂಡು ಪೂರ ಲೈಕ್ ಎನ್ನ ಲೈವ್ ಉಡತ್ ಎನ್ನ ಚಾನಲ್ಗಳ ಪೋದು ವಿಡಿಯೋ ತೂದು ಲೈಕ್ ಕೊರ್ಲೆ ಕಮೆಂಟ್ ಕಮೆಂಟ್ ಮಾಡ್ಲೆ ಅಂಚೆನೆ ವಾಚ್ ಅವರ್ ಕಂಪ್ಲೀಟ್ ಮನ್ಪುಲೆ ಲೈಕ್ ಕೊರ್ನ ಎಂಕ್ ದಾದ ಕೊರ್ಪ ಮಗ ಎಂಕ್ ಫಸ್ಟ್ ಸಂಬಳಾಡು ಇರೆಗೆ ಪಾರ್ಟಿ ಕೊರ್ಪೆ ಅಲ್ಲೇ ಪದ್ರಾಡಿ ಇತ್ತಿನ ಪತ್ತಂಜ ಕೆಲವು ನಂಜಲಿರ ಅಂಚೆನೆ ಬತ್ತಿನ ಕುಂದೆತ್ತ ಪೋಪೇರಿ ಪನ್ನತ ಹೆಂಗ್ ಗೊತ್ತುಂಡು ಎನ್ನ ಲೈವ್ಗೆ ಎಲ್ಲ ಬರ್ಪುಜೇರು ಬರೋದು ಇತ್ತಿನ ಕೂಸಂತ ಬತ್ತಿದ್ದ ಬೇತೆಗೆ ಡಿವೈಡ್ ಆಯ್ತು ಐಕಿತ್ತ ಯಾಲ ಏರ್ನಕ್ಲ ಹೋಗ್ಜಿ ಎನ್ನ ಏತು ನಾನು ಬಂದು ಗುಲ್ವೆ ಅಕ್ಕ ಅಜ್ಜಿಗೆ ಪೋಪಿಕಾಲ ಅಂದು ಲೈಕ್ ಬೀರೋದು ತೆನ್ನಕ್ಲೆಗಿ ಪಿಚಾರ್ ಆಗತ್ತೆ ಕೊನಾಡು ಅಕಲ ಲೈಕ್ ಅಕಲ ಒಂಜಿ ಲೈಕ್ ಅಂದಾನೆ ತಿರ್ತು ಗುರುಚು ಗೊತ್ತಾಡ ಕೆಲ ಬಾರಿ ಉಂಡು ದೇವೇರ್ನ ಮಾತ ಪುದಾರ್ದು ಎತ್ತಿದ್ದು ಪಾಡ್ದು ಮೆಂಚಿನದಾದ ಮಿತ್ತಿತ್ತಿನ ತಿರ್ತು ಮುರಿ ತಿತ್ತಿತ್ತಿನ ಮಿತ್ತು ಮುಟ್ಟ ಕೆಲ ಉಂಡು ಕಮ್ಮಂಟು ಇಪ್ಪಡ ಹಿಂಗೆ ದಾಲ ಬೇಜಾರಿಜಿ ಆನ ಸೀದರ್ ಪೋಪಿನಿ ಅಕ್ಲೆಂದು ಪಿರ ದುಮ್ಮು ಯಾನೆ ಎತ್ತೀನಿ ಅಂಡ ಅಕು ದುಂಪು ಮಲ್ಲಜ್ಜಿ ದಾಲ ಬೇಜಾರಿಜ್ಜಿ ಅಂಡ ತೂಪಿನಾರು ಒರಿ ಉಪ್ಪುನ ಉನ್ನತ ಮಿತ್ತು ಪೋಯಿನಕ ಅವರ ತಿರ್ತು ಮುರುಡೆ ಗೊತ್ತಾನೆ ಎಂಕ್ ಸೇಲಡ್ ಪಾತೆರ್ದು ಗೊತ್ತು ಸೇರಲ್ಲ ಯಾರು ಎಂಚುಂಡು ಅಂಚನೆ ಪಾತೆರ್ನು ಆರಿತ್ತೆ ಕೊರ್ನಿಗೆ ಯಾನು ಇತ್ತ ಕೊರಿಯ ಮಗ ಇರುತ್ತೆ ಕೊರ್ನ ಓಕೆ ಓಕೆ ಅತ್ತೆ ಪೋಯರ್ ಹಾಕೋದು ಪೋಯರ್ ಮೊಕಲ ಪದ್ಯಡ ಅಂಚೆನೆ ಆ ಲೂಟಿ ಬಂದ್ಬಿಡಿ ನಾನು ಮ್ಯೂಟ್ ಇತ್ತು ನಾ ಕಲ್ಕೊಂಡಿತ್ತೆ ಐಕೆ ಮ್ಯೂಟ್ ದಿತ್ತೀನಿ ನಮ್ಮಕ್ಕ ಉಪದ್ರವ ಜಾಸ್ತಿ
ಅಚ್ಚು ಲಂಚನೆ ಹೋಯ್ತೊಂದು ಹೋಗ್ತೀನಿ ಪದಲ ಮನ್ಪುನು ಕೆಲವು ಓದಿಯ ಮಾತ್ರ ಮೆಸೇಜ್ ಸ್ಲಿಪ್ ಆತ್ರ ನಿಕಲ್ ಮೆಗ್ದಿ ಅತ್ತು ಮೆಗ್ಗೆ ಮೆಗ್ಗೆ ಆಲಕ್ಕ ಇನ್ನ ಕಾಲ ಕರಿಂಡಜ್ಜಿ ಮ್ಯೂಟ್ ದೆತ್ತೆ ಆ ಪುಂಡಿ ಇಜ್ಜಿ ಅವನು ಆ ಪುಂಜು ಮ್ಯೂಟು ಇಜ್ಜಿ ಆ ಮ್ಯೂಟ್ ದೆತ್ತೆ ಹೆಂಗ್ ನೆನಪಿಜ್ಜಿ ಹೆಂಗೆ ಕೆಬಿಕೇನೊಂದು ಇಜ್ಜಿ ಮಗ ಕೆಬಿಕೇನತ್ತು ಯಾನು ಮ್ಯೂಟ್ ಬಂದಿದ್ರು ಓಡಿ ಹಾಗೆ ಯಾನು ಟಾರ್ಚರ್ ಅವನಿತ್ತು ನಾಲು ಬುಡ್ದು ಬೆರಿಕ್ ಅದೇನು ಅಯಗದಾದ ಮೇಲೆ ಉಂಡು ಪದ್ರನೇ ಮಲ್ಪುರ ಅಂದು ಬೇನೆದೇನೆ ಪಾಡ್ಲೆ ಅಜ್ಜಿ ಬೇನೆದೇನೆ ಕೆಬಿಕ್ ಡೀಸೆಲ್ ಪಾಡ್ಲೆ ಅಜ್ಜಿ ಅಲ್ಲ ಅವು ಕಂತೆ ಎಟ್ಟುಂಡಾವು ತೂಪೆ ಎಂಕು ಬರ್ಚಿ ಕೂಡ ಎಲ್ಲ ಜಪ್ಪುಡುಂದ ಏನು ಅನ್ನಗೆ ಎಂಕುಲ್ ತೋಜುಜಿ ಸ್ವಾತಿ ಸವಿತಾ ಬತ್ತೇರಾ ಈ ಒಂಜಿ ಟೀಚರ್ ಅದು ಬಾರಿ ಬಂಗಾಂಡು ಮಗ ಶೋಭಾ ಅಂದು ದಾದನ್ನ ಅಜ್ಜಿ ಶಟಾಪ್ ಸವಿತಾ ದೀಕ್ಷನ ಅಕ್ಕನ ದಾದನ ಗೊತ್ತಜ್ಜಿ ಅತ್ತತ್ತು ಯಾನು ಮೆಸೇಜ್ ಮಲ್ತಿನೇಕ್ ರೀಪ್ಲೇ ಅಜ್ಜಿ ಅಂಜೋನ್ ಬಲೆ ನನ್ನ ಮೆಸೇಜ್ ಮಲ್ತೊಂದು ಕಲ್ಪವೆ ದಾದಲಡೆ ಅದಕ್ಕೆಲ್ಲ ಕೂಡ ಪೆಟ್ಟ ಹಿಂಗೆ ಐಸ್ಕೊಂಡೆ ಪಜ್ಜುಂಡತ ಫ್ರಿಜ್ ಇತ್ತಿನ ಕೊಡ ಅದು ಕಾವ್ಯಕಂತ ಇತ್ತಲ್ಲ ಚೊಕೊಬಾರು ಹಾಯ್ ದೀತಿನ ಫ್ರಿಜ್ ಇತ್ತೆ ತಿನ್ನೊಂದಿಲ್ಲ ಹಿಂಗೆ ಆಸೆ ಒಂದುಂಡು ನಮ್ಮ ಈ ರೆಡ್ ಉಂಡದು ಬಾಯ್ ಬಾರ್ ಜತ ಬೆಚ್ಚ ನೀರತ್ತ ಇತ್ತೆಂದು ಸೋಕೊಂಡು ಜಕ್ಕರ ಅಂಡಲ ಬಿಡ್ತೀನಿ दयाबट बाहर क्या कौन बहन ये रिक दे बे ಈ ಲೂಟಿಗೆ ಬಜ್ಜು ಕವಿತೆ ಬನ್ನಿ ಬೇರೆದಾದ ಮಗ ಬರಬಗು सविता पुजारी सॉरी है मैसेज पाड़दारी जो तू जाने यार मोकला गलटे डाने यार वनस अंडे दादी कजिपू दाल ಏರ್ನಯ್ಯ ಕವಿ ಅಕ್ಕ ಒಂದು मैं अभी नहीं डालेगा मेरा साथ नहीं अभी वो जाए ಅಕ್ಕ ಒಂದು ಗೀತಕ್ಕತ್ತು ಅಜ್ಜ ಪಾಡಿನಿ ಅದ ಕವಿ ನನ್ನ ಮಲ್ತಿರಲ್ಲ ಕ್ವೆಶನ್ ಕೆ ನೋಡ್ಚಿ ದಾಯಗ್ ಶೋಭಾ ಕಕ್ಕೆ ಉಂಡ ಮಗ ಅಲ್ಪ ದಾಯಗ್ ನಿಖಲ್ ಪಾತೆರ್ನಗ ಎನ್ನ ಮೆಸೇಜ್ ತೂಜಿಜಿ ನಿಖಲ್ ಇಜ್ಜೆ ಯಾನ್ ತುಲ ಯಾನ್ ಮೊಕಲ್ಲ ಪೆಟ್ಟಡಾಂಡ್ ದಾಯಗಜ್ಜಿ ಅರ್ಥ ಇಜ್ಜಿ ದಾದೆ ಏರ್ಡಕ್ಕೆ ನೆಂಡನ ಆಗಣನ ನಿಖಲು ಏರಿಗ ಮೆಸೇಜ್ ಪಾಡ್ಯ ಅನ್ನ ಈಗ ರೀಪ್ಲೇ ಕೊರಿಯಾರ ಅಂಚನ ಪದ್ಯ ಬನ್ಬೆ ಬಾಕಿಲ್ ಬೇಡಲಿ ಪಕ್ಕೊಂಚ ಶೋ ಕನ್ಯಾ ಕನ್ನದಿಲ್ಲ ಬರ್ಚಿ ಬಜ್ಜೆ ಹೆಂಗ್ ಬರ್ಚಿ
ಬರ್ಚಿ ಹೆಂಗೆ ಶೀತ ಆದ್ರೆ ಹೆಂಗೆ ಬರ್ಚಿ ಹೆಂಗೆ ಬರ್ಚಿ ಯಾನ್ ಐಸ್ ಅನ್ನ ಕಂಪ್ಲೀಟ್ ಮುಗಿಯಂದ ಬುಬ್ಜ ಮಾತ್ರ ಇರ್ತೇನೆ ಸ್ಕ್ಯಾನ್ ಮಾಡೋದು ಆಚು ನಿಕ್ ದೀಪತ್ತೆ ನಿಕ್ಕ ಸ್ಕ್ಯಾನ್ ಮಾಡ ಚಕ್ಕಬಾರ್ ಪಜ್ಜು ಅತ್ತಿಗೆ ವನಿತಾ ಅಪ್ಪೆ ಕಷ್ಟಲೆ ಪಾಣಿ ದಾದಂದು ತಾಯ ಗಜ್ಜಿ ಉಂತಲೇ ಪಂಡ ಎಂಕುಲು ಕೋಪ ಅಜ್ಜಿದ ಸರಿ ಗುಡ್ ನೈಟ್ ದಾದ ಪ್ರವೀಣ ದಾದ ವಿಷಯ ದಾದ ಯಾನ್ ಮಕ್ಕಳ ಪೆಟ್ಟಿಡು ಬುರಿಯ ಅಂಚಿನ ಏರ್ ಪಜ್ಜುವ 24 ಅನ್ನೆ ಎಂಕುಲು ಕೇನ್ನೆ ಕಾನ್ಸರ್ ಇಜ್ಜಿ ಆಹಾ ಅಂದಂದು ಪ್ರವೀಣ್ ಕಡೆ ಆ ಕಳ್ಳನೆ ಪಾತಿರ್ದಿತ್ತೆ ಅಜ್ಜಿ ಕೇಂಡೆ ಮಾತ್ರ ಕವಿ ಅಕ್ಕ ಬಕ್ಕ ವಾಣಿ ಅಕ್ಕ ಅಂತ ಪಂಡಿಗೆ ಮಿಸ್ತ್ ಮೆಸೇಜ್ ಉಂಡು ಸೆಕೆಟ್ ಹಾಪುಜು ಮಾರ ಫ್ಯಾನ್ ಇತ್ತು ಪಜ್ಜು ಮೂರು ಗಾಲಿಯ ಊರುಜು ಮೇ ಹಾ ಐಡ್ ಬರೋದನ್ನು ಎಂಕಲ ಮುಲ್ಪ ಕಸ್ಟಮರ್ ಬನ್ನಾಗ ಸರಿ ತುಯ್ಯಾರ ಆಯ್ಜು ಕೆ ಡ್ಯೂಟಿ ಉಪ್ಪುನಿ ಗುಬ್ಬುನಿ ಹತ್ತು ಅಂದ ಪ್ರವೀಣ್ ಕನ್ನ ಚಾಪಂಡ ಡಿಕಷನ್ ಚೊಕೊಬಾರ್ ತಿಂದು ಕುಲ್ಲು ಕೊರ್ಪೆ ಆಯಿ ತಿನ್ಲೆ ಬಂದು ಅತ್ತ ಆಯ್ ಕೊರ್ಪೆ ಎಂಕ ತಿನ್ನೋಳ ಅವಡ ಎಂಕ ಪುಜಿ ನಿಕುಲು ಇಲ್ಲಲ್ಲಿ ಪಾತೆರ್ಲಿ ಮಗ ಲೈವ್ ಬರ್ತದು ಇಲ್ಲದಕ್ಕಿಲ್ಲ ಪಾತೆರ್ಂಡ ಪುಂಡ ಮಗ ಆಯ ತುಲಿ ಉಪದ್ರಾಯ್ ಗೊಬ್ಬಿನಿತ್ತು ಎಂಕುಲು ಪಂಡನ ಇಜ್ಜತ ಅಕ್ಕ ಈರು ಲೈವುಡು ಇಪ್ಪುನಗ ಅಲ್ಪ ಪಾತಿ ರುಚಿ ಅಜ್ಜಿಗ ಅಪ್ಪಜಿ ಇಲ್ಲದಕ್ಕಲು ನಮ್ಮದು ಉಪದ ಗೊತ್ತಣ್ಣದ ಬೊಕ ರೀಪ್ಲೇ ಜಂದ್ ದಾದ ಎಂಕ ಪಾತೆರ ಇಜ್ಜಿ ದಮ್ಮು ಕಟ್ಟೊಂದುಂಡು ಅಜ್ಜಿಗೆ ದಾದ ಸ್ಪೆಷಲ್ಗೆ ಬೊಕ ರೀಪ್ಲೇ ಇಜ್ಜಿನ ದಾದ ಅಜ್ಜಿಗೆ ದಾದ ಸ್ಪೆಷಲ್ ಓಕೆ ನನಗೇನು ನಿಜ ಮುಲ್ಪಲ ಇವಡು ನೆರ್ಪುನಿ ಮುರ್ಚಿ ಅಂದಂದು ಮೂಲ್ ಪೆಟ್ಟು ಗಲಾಟೆ ಮುರ್ಚಿ ಕೆಲವರು ಹೈಡು ಉಂಟುದು ನಾಟಕ ಮಂತ ಪೋಪೇರು ದಾದ ನೇರ್ನಿ ಯಾನು ನೇರೇನ ವನಸಿಗೆ ದಾದ ಉಂಡು ವನಸಿಗೆ ಎಂಡ ನೀ ಸಬ್ಜಿಗೆ ಸೊಪ್ಪುಲ ದಾಲ ಬೇಳೆ ಸಾರು ಮಂದೆ ಶೋಭ ಈ ಪತ್ತೆಟ್ಟು ಒಂಜಿ ಮುತ್ತು ಮಗ ಅಬ್ಬಾ ಪತ್ತೆಟ್ಟು ಒಂಜಿ ಮುತ್ತುಗೆ ಕವಿ ರೀಪೆ ಮಲ್ತಿಜಿಂದ ಕೇನ್ ಹೊಡ್ಚಿ ಬುಡ್ಲ ಯಾನ್ ಪೇಷಂಟ್ ಹೆಂಗ್ ಬಂಡ್ರೆ ಇಜ್ಜಿ ಯಾನ್ ಪೇಷಂಟ್ ಕೊಡ ತೂತೊಡೆ ನನಗೆ ಮೋನು ಬರೋ ಬಾತು ದಿತ್ತಿನ ಕವಿತನ ಕೇಳಿ ನೊಟ್ಟೆ ದಪ್ಪ ಶೀತಡೆ ಹೆಂಗ್ ಅವು ಅರಿಗೆ ವೆಜ್ ಏರೆಗ್ ಎಂಕ್ಲೇನಿ ವೆಜ್ಜಿ ಈ ಕವಿಗೆ ದಾದ ಪನ್ಪುನ್ಯ ಮಾಸ ಉಂಡ ಮಾಸ ಇಜ್ಜಿ ಮಾಸ ನಾಯ್ದ ಉಂಡಾವೆ ಹೆಂಗು ತಿಂಪುಜ ಮಾತ್ರ ಪಿದೈದ ಅಕ್ಕ ಇರಿಗೆ ದಾದ ಕಜಿಪು ದಾಲ್ ಸಬ್ಜಿಗೆ ಸೊಪ್ಪುಂಡತ ಪಾರ್ದು ದಾಲ್ ಹೆಂಗ್ ಅಂಜಲ್ ಮಗ ವನಿತ ನಿಕ್ಕದಾದ ಅಲೇನು ನಡು ಊಟ ದಾದ ಏರ್ನಯ್ಯ ಪ್ರವೀಣ್ ಗಲಾಟ ಒಂಜಿ ಮಂತ ನೋಡ್ಚು ಮಾರಾಯ ಎಂಕಲ್ನ ಲೈವ್ ಬಾತದ ಮಾತು ಅಕುಲು ಪಾತೆರ್ ಲಡಾಯಿ ಮನ್ಪುನು ಆಕ ಲೈವ್ ಪೋಲೆ ಆಕುಲು ನಾಟಕ ಮನ್ಪೇರು ಪನ್ಪಿನ ಪಾತೆರ ಬರ್ಪುಂಡಿಯ ಪ್ಲೀಸ್ ಏರ್ ಪಾತೆರ್ ಜನ ನಮ್ಮ ಒಂಜಿ ಲೈವ್ ಒಂಜಿ ನಮ್ಮ ಒಂದು ಸ್ವಂತ ಇಲ್ಲಕತ್ತ ಏರ್ ಪಾತೆರ್ನೆಲ್ಲ ಕೋಪ ಪೊಡ್ಚಿ ಪಾತೆರ್ಜಿನೆಲ್ಲ ಕೋಪ ಮನ್ಪೊಡ್ಚಿ ಪಾತೆರ್ಲೆ ಅಜ್ಜಿ ಪೋಯರ
ಆಯ್ಪುನಿ ಅಜ್ಜಿ ಪೋಸ್ ಒಂಜಿ ಪಿರ ಮೆಸೇಜ್ ಪಾಡ್ಲೆ ಯಾನ್ ಹೊರ ಪಂಡತ ಗೊತ್ತಾಯ್ತು ಅಂದ್ಯ ನಾಯಿ ಬೇಲೆ ಪ್ಯಾನ್ ತೂತ ಕೊಡ ಏನೇನು ವೀಡಿಯೋ ಕಾಲ್ ಮನ್ಪನಾಗ ಸುಮಾರು ಜನ ಬರಂದಿದ್ದ ವಚ್ಚುಗ್ಲ ಗೊತ್ತುಂಡು ಮಾಸ ಇಜ್ಜಿ ಮೋಸವೇ ನಾಯ್ದ ಮಾಸನಾ ಹಾಂ ಓಕೆ ಅಕ್ಕ ಬಾಯ್ ಮುಲ್ಪ ಮನಸ್ಸಿಗೆ ಬೇಜಾರಾಂಡ್ ಬಾಯ್ ದಾದ ಶೋಭಾ ಈತ ತಿಂದ ವಿಷಯ ಮಾತಾ ಸರಿ ಕವಿ ನಿಕುಲೆ ಉಪ್ಪುಲೆ ಲೈವ್ ಓಕೆ ಒಂಟೆ ಬೊಕ್ಕ ಎದ್ದುದ ಮಾಸ ಒಂಟೆ ಬೊಕ್ಕ ಏಡ್ದ ಮಾಸ ಆತ ನಿಕುಲೇ ಬರ್ಪಿನ ಮಾರ ಎನ್ನ ಲೈವ್ 4 ಜನ 5 ಜನ ಬತ್ತಿನಕುಲೆ ಇಂಚ ನಿಕುಲ್ ಮಂತಂದಾಡ ಬೊಕ್ಕ ಎಂಕ್ ಲೈವ್ ಮನ್ಪರ್ ಮನಸ್ಸು ಬರ್ಪುಂಡ ಬೊಕ್ಕ ಅಲ್ಪ ಪೋದು ಫನ್ ಪೇರು ಗೊತ್ತುಂಡ ಲೈವ್ ಬೇತ ಲೈವ್ ಪೂರ ಪೋಲಿ ಏರ್ಲ ಬಡ್ಚಿ ಯಾನ್ ಓರಿ ಉಂಟು ಮಗ ನಿಕ್ಕ ಸಪೋರ್ಟ್ ಮಾಡ್ಪ ಆವ ಜೀರಾ ಲಾತ್ ಪಂಡರತೆ ಯಾವ ನಾಯ್ದಾವೆ ಅನಿತಾ ಮೇಡಮ್ ದಾಲ ಉಂಡಾ ದಾದುಂಡು ಬೋಡು ಓಕೆ ಏನಾರ್ದು ನಿಕ್ಲಿಗೆ ಬೇಜಾರು ಸರ್ ದಾದ ಪ್ರವೀಣ ಯಾನ್ ಪನ್ನಿಕುಲೊಂಜಿ ಎಂಕ್ ಈತ್ ಪಲ್ಲೆ ಯಾನ್ ಲೈವ್ ಬರೋಡ ಬುರ್ಚ ಯಾನ್ ಬತ್ತಿನೇಟತ್ತ ನಿಕ್ಲಿಗೆ ಈತ್ ಬೇಜಾರಾಪಿನಿ ಯಾನೇ ಉಂತಾಂಡ ನಿಕುಲ್ ಅಡೆ ಮಲ್ಪರ್ಲೆ ಜೇಂಕ್ ರಿತ್ತಿಲಕ ನೆಪ್ಪು ಆತ ನಿಕುಲ್ ಪಾತೇರ್ ನಿಕುಲ್ ಸಾರಿ ಕೇಳನು ದಾದ ಒಂದು ಶೋಭ ಬಲ ಮಗ ಚೂರು ಜಾಸ್ತಿ ಅಂಡ ನಾಯ್ದ ಲಾಭುಂಡು ಅವಂದಿಯೇ ನಾಯ್ದ ಲಾಭುಂಡು ನಾಯ್ದ ಮಾಸ ಉಂಡು ಜಯಲತ ಕೊಪ್ಪ ಲೈಕ್ ಮನ್ಪುದೆ ಜಯಲತ ಎನ್ನ ಮೆಕ್ತಿ ಬತ್ತಾಲ್ ಧರ್ಮಗೆ ನನ್ನಿಕುಲು ಇಜ್ಜಿಯ ಪ್ರವೀಣ ಪೊಕ್ಕಡೆಗ್ಯಾ ಮಾಡ್ತಾರೆ ಯಾನು ಎನ್ನಿನಗನೆ ಮೆಸೇಜ್ ಮಾಡ್ಕೊಂಡಿತ್ತೆ ದಾದ ಪಂಡ ಇಂಡ ಬಂಗ ಗೊತ್ತಾಪುಂಡು ಯಾನ್ ಪಂತೆ ಹಚ್ಚುದು ಅಲೆ ಗೊತ್ತುಂಡು ಒಂಜಿ ಬತ್ತು ಪೂರ ಉಂಡ ಒಂಜಿ ಬೊಟ್ಟ ಒಂಜಿ ಜಾಲತ ತೇಲ್ತೊಂದುಲ್ಲ ಅಕ್ಕ ಯಾನ್ ಇದಕ್ಕೆ ಸಪೋರ್ಟ್ ಮಲ್ಪೆ ಬೇಜಾರು ಮಲ್ಪೊಡ್ಚೀರು ಓಕೆ ಎಂಕ್ಲು ಎಡ್ಡೆಡುಪ್ಪುಗಯ ನಮ್ಮ ನನ್ನೂರ್ನೇ ಇದ್ರು ನಮ್ಮ ಎಡ್ಡೆ ಇಪ್ಪೋಡು ಗೊತ್ತಲ್ಲ ನಮ್ಮ ಏರಿಯಾಗ್ಲ ಬುಡ್ದುಕೊರ್ರೆಜ್ಜಿ ಶೋಭಾ ಬಲೆ ಜೆತ್ತಿನ ಮಗ ನಿಖಿಲೆಗೆ ಹಾಕಲು ಆನ್ಸರ್ ಕೊರ್ಪೇರತ್ತ ಪಾತೆರ್ರೆ ಬಕ್ಕ ಅಂಡಲ್ಲ ನಿಖಿಲೆಗೆ ಹಾಕಲು ಆನ್ಸರ್ ಕೊಡ್ಜಿನ ಯಾನ್ ನೆಟ್ಟೆ ಓದುದು ಬಂಪೆ ಅವೇನು ಅರ್ಥ ಬಂತು ನಿಖಿಲ ಆನ್ಸರ್ ಬಂಪೆ ನಿಖಿಲೆಗೆ ದಾರ ಅರ್ಥ ಆಯ್ಜಿನ ಎಂಟ ಕೇಳಿ ಯಾನ್ ಹಾಕಲೆ ಬಂಪೆ ಪಾತೆರಂದಿಲ್ಲ ಬಂದದ್ದು ಓಕೆನಾ ಅಜ್ಜಿನ ಮೆಸೇಜ್ ತೂಲೆಗೆ ಯಾನ್ ಓರಿ ಉಳ್ಳೆ ಅಂದ ಅಂಚಿನಿ ಇರಂದ ಅವೇ ಅಜ್ಜಿ ಬಂದೆ ಅದು ತುಲ ಜಯಲ ತಗಪ್ಪ ಗುಲಾಬಿಲ ಹಾಟ್ಲ ಕೊರೊಂದಿಲ್ಲ ಓ ವನಿತಾ ಮೇಡಮ್ ಯಾನ್ ಕವಿನು ಅದ ಇಪ್ಪೆಗೆ ಎಂಕ್ ದಾಯಿ ಇದು ಅಕ್ಕ ಕನಪುನ ಇಜ್ಜಿಯ ಪಕ್ಕನೆ ಪಾತಿರ್ನಿಯ ಹಾಗೆ ದಾದನ್ನ ಬೊಕ್ಕ ಎಂಡ ದಾಯಿ ಗಲಾಟೆ ಮಲ್ತಾರೆ ದಾದ ವಿಷಯ ಬೊಕ್ಕ ಸಮಾಚಾರ ಭಾರತಿ ಮ್ಯಾಮ್ ಇರ್ನಪ್ಪ ನೋಡಿಯೇ ಸಮಾಚಾರ ಪೂರ ಇರ್ನಪ್ಪ ನೋಡಿ ಎನ್ನೆಲ್ಲ ಆಸ್ಪತ್ರೆಗ ಸಮಾಚಾರವೇ ಅವೇನು ಪಲ್ಲೆ ಏರೇನು ಒಯ್ತೇರು ಮಗ ದಾದಗೆ ಪ್ರವೀಣ್ಗಕ್ಕ ದಾದಂದು ಗೊತ್ತಿಜ್ಜಿಯ ಯಾ ಗಲಾಟೆ ಮಂತಂದು ಮೊಕ್ಕನ ಈ ಎನ್ನ ಡೈಲಿ ಉಲ್ಲದ ಬಾಲೆ ಐಕುಲ ಅಡಾಯ್ ಮಂತಾನ ಯಾನ್ ಆಲ್ತು ರಿಂಚಿ ಬತ್ತೆ ಅಪ್ಪ ಕೆಲವು ಎಂಕ್ ಮೆಸೇಜ್ ಮಿಸ್ ಆನ್ ಉಡ ಯಾನ್ ತಿರ್ತು ಬತ್ತು ಪೋಡು ಓದು ಅದು ತಾಕತ್ತೆ ಎಂಡೆಜ್ಜಿ ತೆಮ್ಮಾರ್ಪುಲಿ ದೂರ ಮೀನ್ ಪತ್ತೆರೆ ಪೋಯಿನಿ ವನಿತಾ ಮ್ಯಾಮ್ ಮೀನ್ ಇಜ್ಜಿ ವೆಜ್ಜ ಅಂದು ರೀಪ್ಲೇ ಇಜ್ಜಂಡ್ ಪನ್ನೆ ಕಥ ಬೋಡ ಅದು ಕವಿಲಯ ಅಲ್ಲ ಪಂಡ ಆಯ್ಕ್ ರ್ಯಾಶ್ ಆತೆ ಆವೋಡುಕೆ ಆತೆ ಅವೇ ವಿಷಯ ಕವಿ ಯಾರು ವೈಪೆಗೆ ಕವಿ ಅತ್ತಿಯ ನಮ್ಮ ಪಾತೆರ್ನು ಗೊತ್ತಂಡತ ಆಯ್ತು ವೈಪುನ ಬತ್ತನದ ಆದುಂಡು ಯಾನ್ ಬತ್ತೆಗೆ ಅವು ಕತೆ ಎಡ್ಡುಂಡು ಒಂತೆ ಕಾರ್ನು ಕೂರು ವೆಜ್ಜಾರೆ ತಿನ್ಲೆ ವೆಜ್ಜೀರೆ ತಿನ್ಲೆ ತಂದಿಯೇ ನಮ್ಮಗ ಮೀನ್ ತಿಂಡ್ರೆಜ್ಜಿ ಬೊಕ್ಕ ಮಾಸ್ ಕೋರಿ ತಿನ್ನುವಲ್ಲಿ ಮಾಸ ತಿಂಡ್ರೆಜ್ಜಿ
എനിക്ക് ಬೇಜಾರಾನಕ್ಕ ಸಾರಿ ಯಾನ್ಕೇನು ಶೋಭಾ ಏರ್ ಬನ್ನಿ ನಾನು ಒಯ್ಪುನು ಬಂದು ಅಜ್ಜಿ ಈರು ಉಂಡರ ಅವು ಪುರ ದಾಲ್ ಹೆಜ್ಜಿ ಗೊತ್ತಂಡ ನಡುಕು ಒಂಚ ಪಾತೆ ನಲ್ಲದ ಆದಾಗೆ ಆ ಕವಿದ ಅಂದು ಪ್ರವೀಣನ್ನೇ ಕನ್ಯಾ ಕವಿ ಅತ್ತ ಆಯೆ ನಿಖಲ್ ಪಾತೆ నాకు ಆನ್ಸರ್ ಕೊರ್ಜೆ ಆಯ ನಾತಿಗೆ ಬಿಸಿ అంటే ಯಾನ್ಲ ಕೊಡ ಹಿಂಗೆ ವೀಡಿಯೋ ಕಾಲ್ ಅಂಪನಾಗ ಎಂಡ ಪಾತೆರ್ನ ಕಮ್ಮಿ ಅವ್ಳು ಏತು ಜನ ಬರ್ಪೇರಿ ಜಾಕ್ಲೆ ಮಾತ ಕೊರ್ದು ಕೊಡು ಅಂಚಲ್ಲ ಲಕೊನ್ ಲಕೊನ್ ಪೋಪೆ ಗೊತ್ತನ ಕೆಲವು ಮೆಸೇಜ್ ಮಿಸ್ ಆಪುನಾಯ ಅವೇನೆ ತೂಪು ಜೇತಾಯೆ ಬರ್ಸ ಉಂಡುಗೆನ ಇಜ್ಜಿ ಬರ್ಸ ಇಜ್ಜಿ ಅಜ್ಜಿ చెప్పులేనా ಕೊಡ್ತಾಡ ದಾದಾ ಬಂದು ಶೋಭಾ ಟ್ರಾಸಿ ಪಾತಿರು ಚೋಕೆ ಶಟ್ ಅಪ್ ಮ್ಯಾನ್ ಯಾವ್ ಉಂಟಲು ಗಲಾಟೆ ಬುರ್ಚಿಯಾ ಬರ್ಪಿನೇ ಒಂದು 4 ಲೈಕ್ ಮಾರ್ರೆ ಬಾಕಿ ದಕ್ಕರ್ಲೇಕಿ ಏತು ಪಾತೆರ್ ಯಾನ್ ಸೇಲೆ ಪಾತೆರ್ಜು ಮಾರಯ್ಯ ಸೇಲೆ ಪಾತೆರ್ ನೆನ್ನೆ ಇಟ್ಟ ಒಂದು 100 ಜನ ಬೈದಿರೋದಾದನ ಸೇಲೆ ಪಾತೆರ್ದು ಆಯ್ ಬಾಬು ಆಯ್ ಚಿನ್ನು ಆಯ್ ಅನ್ನೆ ಎಂಕವು ಬುರ್ಚಂಚ ಈ ಕವಿಗೆ ದಾದ ಪನ್ಪಿನಿಯ ಕೇಂಡೇರು ಅಲ್ಲೇನು ನಡುಟು ಒಯ್ಪೊರ್ಚಿ ಪಂಡೇರು ಅವು ಬೇಜಾರಂಡು ಯಾನು ಎನ್ನಾತಿಗೆ ಮೆಸೇಜ್ ಮಲ್ತೊಂದಿತ್ತವಕ್ಕೆ ಧರ್ಮಗೂ ಎನ್ನ ಗಲಾಟೆ ಮಲ್ಪರ ಬರ್ತಾರೆ ದಾದ ವಿಷಯ ಅಂದು ಎಂಕೆ ಗೊತ್ತು ಜೋಕೆ ಬಾಜೆಲುಂಡು ಗಮ್ಮತ್ತು ದಾದ ಎಕ್ಕಡ್ದಿಂಚಿ ಗಲಾಟೆ ನಿಕ್ಕಲ್ಲನೆ ಅಡ್ಡು ಜಂತ ಈ ಶೋಭಾ ಪ್ರವೀಣ ಈ ಪ್ರವೀಣಗೆ ಮೆಸೇಜ್ ಮಂತಿಂದ ನಮ್ಗೆ ಆಯ್ ಓದು ಜೆ ಬಂದು ನಿಕ್ಕಲು ಆಯ್ ಕೇಂದ್ರ ಜೆ ಬಂದಾಯ್ ಯಾನ್ ತೂತು ಜೆ ಬಂದಾಯ್ ನಡುಟು ಬುರ್ನಿಯಾನು ಐಕ್ ಆತೆ ಬೊಕದಾಲೆಜ್ಜಿ ಅವು ಒಂಜಿ ಮಲ್ಲ ವಿಷಯನ ಬುಡ್ಲೆ ಮಾರೇ ಬುಡ್ಲೆ ಜನಲೆಪ್ಪಲೆ ಬರಡು ಯಾನು ಮೊಬೈಲ್ ದೀದು ಓದಿತೆ ಎಂಕಿ ಗೊತ್ತಿಜ್ಜಿ ಒಂಜಿ ಸ್ಟ್ರಾಂಗ್ ಕನ್ನ ಚಾ ಮಲ್ಪಲೆ ಓಯ್ ಒಂಜಿ ಸ್ಟ್ರಾಂಗ್ ಕನ್ನ ಚಾ ಸಕ್ಕರೆ ಜಾಸ್ತಿ ಮಾಡ್ಲೆ ಯಾವನ್ನ ನೀರು ಕೊರ್ಲೆ ಏರಿದು ಓಕೆ ಬಾಯ್ ಗುಡ್ ನೈಟ್ ಪ್ರವೀಣ ಎಲ್ಲಿ ವಿಷಯ ಮಲ್ಲ ಮನ್ಪುರ್ಚಿ ಮಾರಯ್ಯ ನೀಗ್ ಗೊತ್ತು ನನ್ನ ಚಾನಲ್ಗೆ ಏತು ಜನ ಬರ್ಪೇರು పొర్లుతేరే బర్పి నాకు మస్తు జనం ఉన్నారు నీకు గొత్తుండత నీకు ఇటు ಒಂಜಿ జನ ಮಿಸ್ ಆತನು ನಂಜಿಡು ಗೊತ್ತುಂಡು నీకు ಆ ವಿಷಯ ಕೂಡ ಮಲ್ಲ ಆಕುಲ್ ಪಕ್ಕ ಪನ್ಪೇರಿಯ పోదు ಐಡು ఉంటుంది ಪ್ರೈಣ ಅಲ್ಪ ಇಂಚಾಪು ನಂಚಾಪು నీకు ಸರಿ ಜಾನ್ಲ ಪನ್ಪೇರ ಅವು ಗೊತ್ತುರ నీకు ಅಜ್ಜಿ ಎಸ್ಕೇಪ್ ಒಂಜಿ ಮಸಾಲ ದೋಸೆ ಒಂಜಿ ಮಸಾಲ ದೋಸೆ ಬರಡು ಯಾನಿರೆಗು 11 ಉಪ್ಪು ಜೆ ನಾನು ಇದಾದ ಯಾನು ಪನ್ನೇನು ಮತ್ತು ಸೀರಿಯಸ್ಗೆ ದೆತ್ತೊಂಡು ಮಾರೆ ಆಲ್ ತಮಸೆ ಪಾತೆರ್ನು ಗೊತ್ತುನತೆ ಖುಷಿ ಪಾತೆರ್ಲಿ ಜನಕುಲ್ಲ ಬರ್ಪೇರು ಮನೆತಕ್ಕ ದಾದ ಕಜಿಪು ನೀರು ಇರು ಬರ್ಲಿ ಅಂದು ನೀರು ಕಂತೀತ ದೊಂಡೆ ಆಜು ಎಂಕು ಕರಿ ಮೀನು ಅಕ್ಕ ಮೀನಿಗೆ ಅಲ್ಲಿ ಶೋಭಾ ಕಜಿಪು ಹಲೋ ಸೀರೀಸ್ ತೆತ್ತೊಂದು ಜೋಕೆ ಆಲ್ ಪನ್ನೆಕ್ ಆಂಡ್ ಓಕೆ ಟೆನ್ಷನ್ ಮನ್ಪೊರ್ಚಿ ಒಂದು ಪ್ಲೇಟ್ ಪರಾಟ ಹಗಸಿ ಅವಿಜ್ಜಿ ಬುಡ್ಡೆ ಮಾರ್ರೆ ಅಜ್ಜಿ ಅಂಜಲ್ ಫ್ರೈ ಮಲ್ದೇರ ಅಜ್ಜಿ ಅಂಜಲ್ ಫ್ರೈ ಮಲ್ದಿಜೇರ್ ಪೋಯರಾರ್ ಎಂಕ್ಲ ಮೆಸೇಜ್ ಆನ್ಸಿಜ್ಜಿ ಪಂಡ ದಾದ ಮೆಸೇಜ್ ಪಂದೇ ಗೊತ್ತಿಜ್ಜಿ ಈ ದಾಯ ರಾಶ ಆಪಿನಿ ಏನ್ ರಾಶ ಇನ್ಯಾ ಅಂದ್ ಬಿಡ್ಲಿ ಧರ್ಮಕುಮಾರ ಆಂಡಿಯ ಬಾರಿ ಅವರ ಉರ್ಚೆ ಪ್ರವೀಣ್ ಈತ ನಿಕುಲ್ ಇಂಚನೆ ಮಾಡ್ತಾನೆ ಎನ್ನಾತಿಗೆ ಲೈವ್ ಎಂಡ್ ಮಂತ್ ಪೋಪ ಗೊತ್ತಾನೆ ಎನ್ನ ಲೈವ್ ದೋಸ್ಕರ ನಿಕುಲ್ ನಡೆ ಪುಲ್ಲ ಕಾತನು ಪಂಚ ನೀರು ಕನ ಬಾಟ್ಲಿಡು ಬೆಚ್ಚ ನೀರು ಕನ
ಧರ್ಮ. ಓಕೆ ಸರಿ, ಬಾಯ್, ಗುಡ್ ನೈಟ್ ಅಕ್ಕ, ಬಾಯ್. ಓ ಪ್ರವೀಣ್ ದಾದಾ ini. ಓ ವನಿತಾ ಮೇಡಮ್, ನೀರು ದೋಸೆ ಉಂಟಾ? ఒక దాదే యాన్ దాద తప్పు మందే ట్రాస్ ఇంక పని నీకు దాదా ఉంటావరా త్యానే ఉంటావడా ಅತ್ಯ ಯಾನ್ ಪನ್ಪು ನೀತಿ ದಾಯಿಗೆ ನನ್ನೊಂಜಿ ಲೈವ್ ಪೋದು ಪನ್ಪುಲಕ ಮನ್ಪೊಚ್ಚಿ ಮಾರೆಯ ಓಕೆ ನಿನ್ನ ಬೇಲೆ ಎಂಕ ಅರ್ಥ ಆಪುಂಡು ಅಲೆಗ್ಲ ಗೊತ್ತುಂಡು ಕವಿಗ್ಲ ಶೋಭಗ್ಲ ಗೊತ್ತುಂಡು ಬೇಲೆ ಏತ್ ಬಿಸಿ ಉಂಡು ಕಸ್ಟಮರ್ ಬರಂದುಪ್ಪೇರು ಈ ಮೂಲ್ ಮೆಸೇಜ್ ಪಾರ್ದು ಅಂಚುದು ಅಂಚಿಪೋನಾಗ ಮೂಲ್ ಕೆಲ ಮೆಸೇಜ್ ಪೋದು ಮಿಸ್ ಆಪುಂಡು ದಾಲ ಮನ್ಪರ್ಲ ಆಪು ಜೈಕ್ ಮತ್ತೆ ದಾದ ಮಾರ್ರೆ ನೀರು ದೋಸೆ ವನಿತಾ ಅರೆಗ ಅನ್ನ ನೀರು ದೋಸೆ ಬುಡ್ಗೆ ಕೋರ್ಸುಕ್ಕವ ಅನ್ನು ಈ ಶಾಲೆಡು ಜೋಕುಲು ಲಡಾಯಿ ಬಂತಿಲ್ಲಕ ಬಕ್ಕ ಮೆಲ್ಲ ಬೇಂಚಿದ್ರೆ ಎಂಟು ಕೈ ನಿಂಚ ತೋಜಪ್ಪ ಅವನು ರಾಜ್ಯ ಕೋಪನ ಅಂಚಾಂಡೊಂದು ಕತೆ ಅದು ಸೋಗಪ್ಪನ ಮೈಟು ಇದು ಅದೇ ಕವಿಡ ಪನ್ಪುನಿ ಕವಿ ಎನ್ನ ಫ್ರೆಂಡ್ ಪನ್ಪೆ ಯಾನು ಮಾತ ಆಯ್ಬೊಕ್ಕ ಬರ್ಪೇವೆ ಪೂರ ಆಯ್ಬೊಕ್ಕ ಬಲ್ಲ ರಗಾಲೆಜ್ಜಿ ಪ್ರವೀಣ್ ನಿಗುಲು ದಾದ ಅಂಚ ಅಂದು ಒಂಜಿ ಪ್ಲೇಟ್ ಪಾನ್ ಪುಲಿ ಮುಂಚಿ ಒಂಜಿ ಪ್ಲೇಟ್ ಸುಕ್ಕ ಬೋಡ ಒಂದೇ ನೀರು ದೋಸೆ ವನಿತಾ ಮೇಡಮ್ ಆವ ಅಲ್ಲ ಅಜ್ಜಿ ಬತ್ತೇರು ಯಾನು ಒರಿಯನ ವಿಷಯಕ್ಕೆ ಹೋಪುಜಿ ಮಾರೆ ಲೈವ್ ಒಂಜಿ ಮೆಸೇಜ್ ಹೊರ ಮಲ್ತುಂಡ ಅವು ಉಂತುಜಿ ಓಕೆ ಎಂಕದ ಅವು ತೋಜುಜಿ ಅಟ್ಲೀಸ್ಟ್ ರೀಪ್ಲೇ ಮಲ್ತ ಮಂದಲಿ ಆತ ಪೆಟ್ಟು ಮುಗಿಡ ಬಲೆ ಸರಿ ಅಂಡ್ ರಾಜ ಅಂಡ್ ಮೊಕಲ್ಲ ಮುಗಿದಿಜಿ ಎಂಕು ಕೂಕರ್ಲಿ ಮಲ್ಪದ ಗುಳ್ಳೈಟೆ ಬಕ ಒಂಜಿ ಬಾಟ್ಲಿ ಅಲ್ಲ ಮೂಲ್ತುಲ ಅನ್ನನೆಲ್ಲ ವನಿತನೆಲ್ಲ ಮೂಲು ನೀರು ದೋಸೆ ಕೋರಿ ಸುಕ್ಕಪುರ ಒಂದುಂಡು ಇಷ್ಟು ಮುಲ್ಪ ಮಾತೇ ಇಲ್ಲ ಒಂಜೇ ಲಕ್ಕ ಇಪ್ಪುಲೆ ಒಂದು ಲೈವ್ ಮುಲ್ಪ ಮಿಸ್ಟಂಡರ್ಸ್ಟ್ಯಾಂಡಿಂಗ್ ಬೊರ್ಚಿ ಒರೇನು ಒರಿ ರೆಸ್ಪೆಕ್ಟ್ ಕೊರ್ಕ ಪೂರ ಬರ್ಪುಂಡು ಏರು ಅಲ್ಪನೇ ಕುಲ್ಲೆ ಅಂದೇ ಪೂರ ಬರ್ಪ ಅವಲೆ ಕುಲ್ಲೇವೆ ಬಕ್ಕ ತಿಂದಿರ ಕಾಸು ಕೊರಿ ಎರಡಾಂಡು ಬೊಕ್ಕ ಅಂಚೆನೆ ಒಂಜಿ ಪ್ಲೇಟ್ ಪುಲಿ ಮುಂಚ ಅವೇ ಈರು ಆರ್ಡ್ರ್ ಕೊರಿಯರತ್ತೆ ನನ್ನ ಕುಲ್ಲೆ ಅಲ್ವ ಇಂಕ್ ನೋಡ್ಚೋಕೆ ಯಾನು ಮಾತೆಲ್ಲ ರೆಸ್ಪೆಕ್ಟ್ ಕೊಡ್ತೆ ದೇವರೇ ಹೆಂಗ ನಿಕುಲೊಂಜಿ ಮಾತ ಡಿಸೈಡ್ ಮಲ್ಪಲೆ ಯಾನ್ ಲೈವ್ ಮನ್ಪೋಡ ಬರ್ಚ ಬರ್ಚಿ ಹೆಂಗುಲೊಂದು ಕೆಲಸ ಮನ್ಪಾಗ ಅನ್ನನ ಈರ್ಲ ಅಲ್ಲ ಹೋಟೆಲ್ ದಿಕ್ಕನ ಮೂಲ್ ಮಸಾಲೆ ದೋಸೆ ನೀರು ದೋಸೆ ಬರ ಮನ್ಪುಗ ಹೆಂಗ ಬೊಕ್ಕ ಗಲಾಟೆ ಮಲ್ಪುನಾಗ ಬೆಚ್ಚ ಹಾಪುನು ಆಯ್ಕೆ ಯಾನ್ ಬೊಕ್ಕ ಬರ್ಪೆ ಖಾಲಿ ಯಾನ್ ಒಂಜಿ ಕುಸಲ್ಗೆ ಪನ್ನೆಕ್ ಈತು ಮಾತಾಂಡು ಪೂರ ಬರ್ಪುಡು ಇರವ್ಲೆ ಕುಲ್ಲೆ ಪೂರ ಮಂತಿನಿ ಹಾಲು ಸೂಟೆ ಕವಿತಾಗೆ ಯಾನು ಇನ್ನು ಅದು ಓದುಜಿ ಮಾತೆಲ್ಲ ಒಂಜೇಲಕ ಇಪ್ಪುನಿ ಬನ್ನಿ ಬೇಗ ಬರಡು ನೇ ಸತ್ಯ ಹೋಟೆಲ್ ದಿಕ್ಕನ ಯಾನು ಎಂಕಂದು ಯೂಟ್ಯೂಬ್ ಲೈವ್ ಬರ್ಚಿ ಯಾನು ಹೋಟೆಲ್ ಗುಲೊಂದು ಮನ್ಪೆ ಬೆಲೆ ನೀರು ದೋಸೆ ಕೋರಿ ಸುಕ್ಕ ಒಂಜಿ ಪ್ಲೇಟ್ 2 ಪ್ಲೇಟ್ ಮನ್ಪೆ ಪಕಡೆ ಅವೇನು ಓಡೆ ಕೊನಪರು ದಾದ ಕುಸಲಿ ದಾದ ಮೆಸೇಜ್ ಪಾಡ್ದ ಪಂದು ದೇವೇರ್ನ ಅಜ ಗೊತ್ತಿ ಜೋಕೆ ನಿಕ್ಕಲ ಗೊತ್ತಿ ಜಂಕಲ ಗೊಚ್ಚಿ ಈ ಅಲ್ಪ ಪೆಟ್ಟು ಮಲ್ಪೆ ಅಮ್ಮೂಲ್ ಪೆಟ್ಟು ಮಲ್ಪೆ ಮೊಕಲ್ಡ ಹೋಟೆಲ್ ಮಲ್ಪಲೆ ಭಾರತಿ ನೇ ಯಾ ಸತ್ಯ ಯಾನ್ ಅಂಚೆ ಎನ್ನದಿತ್ತೆ ಬೈಕಂಪಾಡಿ ಒಂಜಿ ಅಂಗಡಿ ಉಂಡು ಗೊತ್ತುಂಡೆ ಉಲಾಯ್ಡ್ ಹೋಟೆಲ್ ಇಜ್ಜಿ ಇಂಡಸ್ಟ್ರಿ ಏರಿಯಾಡ್ ಐಟ್ ಒಂಜಿ ಫಸ್ಟ್ ಒಂಜಿ ಗಂಜಿದ ಹೋಟೆಲ್ ಮಲ್ಪುಗ ಬಂದಿತ್ತು
ಅಂಚ ಪಂಡ ನಿಟ್ಟೆ ದಾದಾಪು ನಮ್ಮಡ ದುಂಪೊಪ್ಪು ನಕಲ ಕಾಸಿಜ್ಜಿ ಅನ್ನಿ ಯಾನು ಪರಬು ರೀಪ್ಲೈ ಕೊರ್ಪುಜಿ ರೀಪ್ಲೈ ಕೊರ್ಪುಜಿ ಪರಬ್ ಈ ಸೂಟೆಗೆ ಪಂಡಿನತ ಪೂರ ಮಂದಿನಿ ಕವಿತಾ ಸೂಟೆ ಬರ್ಪುಡು ವೆಯ್ಟ್ ಏಪ ಇನಿ ಬೂರ್ವ ವನಿತಾ ಮೇಡಮ್ ಬರ್ಪುಡು ಇನಿ ಬರು ಈರು ಕುಲ್ಲೇ ಬರ್ಪುಡು ಅಂತ ಬರ್ತಾರೆ ಗಂಜಿ ಊಟ ಬೆಸ್ಟ್ ಅವು ದಾದಾಕ್ಕೋ ಮಲ್ ಮಗಲ್ಲ ದಾದನ ಗೊತ್ತಿಜ್ಜಿಯ ಅಕ್ಕ ಇರುಂಡಾರ ಇಜ್ಜಿಯ ನನಗೂ ನೋಡಿ ಆ ಬಕ್ಕೋನ್ಪೆ ಉಪ್ಪು 4 ಜನ ಇಜ್ಜ ಗಲಾಟೆ ಮಂತು ನಂಡತ ಎತ್ತಿನ ಕುಲ್ಲ 5 ಜನ ಬರೀ ಹೋದ್ ದಾದ ಪಂಪೆ ಗೊತ್ತುಂಡ ಆಗ ಲೈವ್ ಜನ ಇಜ್ಜೇರು 4-5 ಜನ ಅಕ್ಕಳು ಇತ್ತಿನಕ್ಲೇ ಬರ್ತೀನಿ ಬೇತೇರ್ಲ ಪೋಪುಜೇರು ಸಪೋರ್ಟ್ ಮನ್ಪುಜೇರು ಅಕ್ಕಳ ಮರಿ ಸಪೋರ್ಟ್ ಮನ್ಪುಜೇರು ಪನ್ಪೇರು ಬರದಿನಕಲ್ಲ ಮಾತ್ರ ಕುದರ್ದೆಪ್ಪುಚ್ಚಿ ನೆಟ್ಟು ಕೆರೆಯರಿಗೆ ಬೆಚ್ಚ ಹಾಕೊಂಡು ಅರ್ಥಾಂಡಾ ದುಮ್ಮಿ ಏರಿತ್ತೆ ನಕಲು ಬತ್ತಿಜ್ಜೆರಡ ಮಾತ್ರ ನೀನು ಕುದರ್ದೆ ಬಂದಚ್ಚಿ ಆಯ ಬೈಜೆ ಬತ್ತಿ ನಕಲು ಎಂಕಲ್ ನಾಕು ಪೋಯೇರು ಓಕೆ ಎಲ್ಲ ತಪ್ಪು ಇತ್ತು ಸಾರಿ ಕಬಿ ಗುಡ್ ನೈಟ್ ಟೇಕ್ ಕೇರ್ ಅಕ್ಕ ಗುಡ್ ನೈಟ್ ಬಾಟಲ್ ಪೂರ ಇಜ್ಜಿ ಬಾಟಲ್ ಪ್ರೈನ ನಲ್ಕೊಂಡು ಆಯ್ತಾ ಒಟ್ಟಿಗೂ ಅಂತೆ ನೀರುಳ್ಳಿ ಬಕ್ಕ ಉಪ್ಪಡ್ಗಸಿಯಾ ಬಾಟಲ್ ಇಜ್ಜಿನ ಬೋರು ಸೋಡಾ ಸೋಡಾ ಬಾಟ್ಲಿ ಅವ ಖಾಲಿ ಬಾಟ್ಲಿ ಅವೇ ಅವು ಮಾತು ಸೈಯಡ್ ಮಾತ ಪದ್ಯ ಪಲ್ಯವರ ಬೋರಾಂಡ ಪದ್ಯ ಪಂಡದ ಜನ ಕುಲ್ತುದು ಬರ್ಪೇರು ಅವ ಪಲ್ಲೆ ಕುಕ್ಕುದ ಐಸ್ ಕುಕ್ಕುಡು ರೆಡ್ ಉಂಡರಪ್ಪೆ ಅಜ್ಜಿ పోతారు ಅಜ್ಜಿಗೂ ಹೆಂಗ್ ರಜಿ పోయారు ರಜಿ ದೊಡ್ಡ ಓ ದೊಡ್ಡ ಹೋಲೇರು ಮಾರಾರು ಅಕ್ಕ ತಮ್ಮನ ಇಜ್ಜ ಅಕ್ಕ ಗಲಾಟಲ್ಲಿ ಲೈವ್ ತೋದು ಎಂಜಾಯ್ ಮಲ್ಪೇರು ಹೈಡಿತು ಅಂದು ತಮಸಲ ಮನ್ಪೇರಿ ಅಂಚೆನೆ ಅಕ್ಕ ತಮ್ಮನ ಅನುಬಂಧ ಜನ್ಮ ಅನುಬಂಧ ಮನೆಗೆ ಬಂದ್ರಕ್ಕ ಮನೆಗೆ 3 ದಿವಸ ಆಯಿತು ಬಂದು ನಾಳೆ ಹೋಗುದು ಪುನಃ ಹಾಸ್ಪಿಟಲ್ಗೆ ಡಾಕ್ಟರ್ ಕರೆದಿದ್ದಾರೆ ಶುಕ್ರವಾರ ಆಪರೇಷನ್ ಅಮ್ಮಂದು ಕಟ್ಟದ ಕೋರಿಂಡ ಕಟ್ಟದ ಏಡುಂಡವ ಅಕ್ಕ ತಮ್ಮನ ಅನುಬಂಧ ಏನು ಗೊತ್ತಾ ಒಂದು ಲೈಕ್ ಕೊಡಿ ಆಯಿತಾ ಪ್ಲೀಸ್ ಲೈಕ್ ಕೊಡಲಿ ಲೈಕ್ ಕೊಟ್ಟರೆ ನಾನು ಲೈವ್ಗೆ ಬಂದದಕ್ಕೆ ಸಾರ್ಥಕ ಮೊಕ್ಕಳಿಗೆ ಬಾಟ್ಲಿ ಕಟ್ಟದ ಕೋರಿ ಅಂದ ಹಾಕೊಂಡು 2 ಜನ ಅವೇನೆ ಕಟ್ಟದ ಕೋರಿಡ್ಲ ಬಾಟ್ಲಿ ಸುಕ್ಕ ನೀರು ದೋಸೆ ಮಸಾಲೆ ದೋಸೆ ಪೂರಲ್ಲ ఎద్దులావు వేడులావు కోరిలావు ఉండి ఏరు బండి ఉండు భలే కోరి మీనుండు మూడు కుట్లాడు కోరి మీనుండు ఏమన్నా వీడియో తులేవే వీడియో తూ సపోర్ట్ మంపులే మాత మీరు కట్టద నాయి ఉండు మళ్ళా తొందరుడు మలుపులే నే కట్ట నాయి మాత మలుపుడు ఏమనుపు జవి వనిత మలుపనా 3 ಪ್ರವೀಣ ಪೋಯನಾಯಿ ವನಿತ ಹಠದ ಕೊರಿ ಮನ್ಪವ ಯಾ ಮನ್ಪುಜಿ ಎಂಕವು 3 ಗೊತ್ತಿಜ್ಜೆ ನಾಯಿನ್ ಪೂರ 3 ಹೆಂಗ್ ಗೊತ್ತಿಜ್ಜಿ 3 ಯಾ 3 ಜಿ ಬನ್ನಿ ಲೈಕ್ ಕೊಡಿ
18 ಲೈಕಲ್ಲಿ ಉಂಟು, ಹಾಗೆ 18 ಲೈಕ್ 19 ಆಯಿತು. ಆದರೆ ಬನ್ನಿ, ಎಂತ ಗೊತ್ತುಂಟಾ, ಒಂದು ಬಂದು ಮೆಸೇಜ್ ಮಾಡಿ ಆಯಿತಾ. ನಾವು ಬೆಳೆಯೋಣ, ಇನ್ನೊಬ್ಬರನ್ನು ಬೆಳೆಸೋಣ. ಹೂವಿನ ಬಾಡದಂತೆ ವೈರಲ್ ಆದ ಮಧ್ಯ ಬೊಂಬೈಡು ತೊಂದೂರು ತಿಕ್ಕುಂಡ ಬೊಂಬೈಡು ತೊಂದೂರು ತಿಕ್ಕುಜಿ ಮಲ್ಲ ಮಂಡ ತಿಕ್ಕುಡು. ನಮ್ಮ ಇರೇನ ಲೈವ್ ಒಂಜಿ ಕಾಮಿಡಿ ಇಪ್ಪುಂಡು ಬರ್ಪುನಿ ಅಕ್ಕ, ಗಲಾಟೆ ಮಲ್ಪರ ಅಕ್ಕ ಅಂದು ಶೋಭಾ ಈಗ ಸುರುಡು ಉಂಡದ ನೆಟ್ಟು ಕಾಮಿಡಿ ಇತ್ತು. ಜನ ಅಂಚನೆ ಬರಂದಿತ್ತೀರಿ ಶೋಭಾ ಈ ತೇರ್ಲ ಬರ್ಪುಜೇರಿ ಗೊತ್ತುಂಡ. ಅಕ್ಕ ತಮ್ಮ ನಾನು ಬಂದ ಜನ್ಮಾನ ಬಂದ ಲೈಕ್ 6 ಶೋಭಾ. ಈ ಅಕ್ಕ ತಮ್ಮ ಅನ್ಬೇಡ ಎರಡ ಆಜಿ ಐಡಿ ಗೊತ್ತನ ಆರ್ ಎನ್ನ ಚಾನೆಲ್ ಬತ್ತನ ಅರ್ನ ಆಜಿ ಐಡಿ ಇಡ್ಲ ಇಂಕ್ ಲೈಕ್ ಕೊರ್ದು ಹೋಗ್ಬೇರು ಗೊತ್ತನ. ತುಂಬ ಥ್ಯಾಂಕ್ಸ್ ಆಯ್ತಾ ನಿಮಗೆ. ಬಿಸಿಲುಂಡಾ ವನಿತಾ ಮೇಡಮ್, ಬಿಸಿಲೇ ಉಂಡಾ? ಹಾ ಖಂಡಿತ. ಅಕಲಿಗೆ ಗೋಪುರದ ಹಾಲೆಜ್ಜಿಯ ಅಕಲಿಗೆ ಪ್ರೀತಿ ವಿಶ್ವಾಸ ಪ್ರೀತಿ ಉಂಡತ, ಅವೇ ನಂಬಿಕೆ. ನಮ್ಮ ಪಾತೇರ್ನುಂಡತ ಅಕಲು ನಿಜವಾದ ಅಕಲು ಎಡ್ಡೆಡೆ ಪಾತೇರ್ನ ಅಕಲು ಏತ್ ಎಡ್ಡೆಡೆ ಪಾತೇರ್ವೆ ಇತ್ತ ಆತ ಲೈಕ್ ಅಕಲ ಲೈಕ್ ಇತ್ತಲ್ಲ ಆಜಿ ಲೈಕ್ ಎಂಕ್ ಆರು ಫಸ್ಟ್ಲ ಬತ್ತ ಎಂಕ್ ಲೈಕ್ ಬಂತು ಫಸ್ಟ್ ಕೋಪಿನಿ ಒಂದು 2 ದಿನ ಬೇಜೇರು ಅಂಚೆ ಇಂಕ ಕೊಂಚ ಖುಷಿ ಆಪಿನಿ. ಕವಿಯಲ್ಲ ಬಿಸಲೆಡು ಒಂಜಿ ಸುಕ್ಕ ಮಲ್ಪಲೆ ಅಕ್ಕ ತಮ್ಮ ನಾನು ಬಂದ ಅನುಭವ ಗುಡ್ ಸೂಪರ್. ಥ್ಯಾಂಕ್ ಯು ಅಕ್ಕ ತಮ್ಮ ಜನ್ಮದ ಲೈವ್ ಸೂಪರ್. ಥ್ಯಾಂಕ್ ಯು ಅಕ್ಕ ತಮ್ಮ. ನಿಮ್ಮ ಹೆಸರು ಗೊತ್ತಿಲ್ಲ ನನಗೆ, ಆದರೂ ಕೂಡ ಅಕ್ಕ ತಮ್ಮನಂತ ಬರ್ದಿದ್ದೀರಲ್ಲ ಅದು ಖುಷಿ ಆಗುದು ನನಗೆ. ಇನ್ನೂ ಕೂಡ ನನಗೆ ಹುಷಾರೇ ಆಗಲಿಲ್ಲ, ಕೆಮ್ಮು ಶೀತ ಹೋಗಿದೆ, ಜ್ವರ ಕಡಿಮೆ ಆಗಿದೆ, ಮತ್ತು ಇದು ಹೋಗಲಿಲ್ಲ, ಕೆಮ್ಮು ಹೋಗಲಿಲ್ಲ. ಸೂಪರ್. ಥ್ಯಾಂಕ್ ಯು. ನಿಮ್ಮ ಹೆಸರೇನು ಹೇಳಿ? ಯೋಗೀಶ್ ಆಡ್ಲ ಬರ್ತದ ಸಪೋರ್ಟ್ ಮಾಡ್ತಾ ಬೋಪೆ. ಯೋಗೀಶ್, ವನಿತಾ ಮೇಡಮ್ ತೊಂದೂರು ದೀಪಾರೆ ಪೋಯಾರ ಆಟದು ಅಂದು ಪೋಯಾರು ಅಕ್ಕ ತಮ್ಮ ಬಂದ ಜನ್ಮ ಬಂದ ಗುಡ್ ಲೈವ್. ಥ್ಯಾಂಕ್ ಯು ಫ್ರೆಂಡ್ಸ್. ಮನಸ್ಸು ಮಲ್ಪ ಗನ್ನ ಇರ್ ಮನ್ಪಲೆ ಅಂಬಕ ಮನ್ಪೆ ಅಲ್ಲೇ ಬರ್ತೈತಾ ಬರಡಿ ಒಂದು ಸಪೋರ್ಟ್ ಮೆಸೇಜ್ ಬರ್ಕೊಂಡು. ಓಕೆ ಸೂಪರ್. ಥ್ಯಾಂಕ್ ಯು ಅಕ್ಕ ತಮ್ಮನ ಬಂದ. ಥ್ಯಾಂಕ್ ಯು ಸೂಪರ್ ಲೈವ್ ಗುಡ್. ಥ್ಯಾಂಕ್ ಯು ಆಯ್ತಾ. ಅಜ್ಜಿ ಬಲ್ಲಡ್ಬೋದು ಗುಡ್ ಸೂಪರ್ ಲೈವ್. ಥ್ಯಾಂಕ್ ಯು aku like itulah. Thank you ಕೊಡಕ್ಕೆ ನಮ್ಮ ತುಗುಲಿ ಮಿಂಚು ಮಲ್ಪಲೆ ಈ ಜನ ಕೊಂಚಿ ಕೋರಿಮಿಂದ ಬಂದ ಜನ್ಮ ಬಂದ. ಥ್ಯಾಂಕ್ ಯು ವನಿತಾ ಸಲಿಯಾನ ಅಜ್ಜಿ ನಿದ್ರೆ. ಓಕೆ ಗುಡ್ ನೈಟ್ ಬಾಯ್. ಪ್ರವೀಣ್ ಸರ್ ಬೋಪುನೆ. ಥ್ಯಾಂಕ್ ಯು ಹಾಲು ಸೂಟೆ ಪೋಯಲ್ಲ. ಸೂಪರ್ ಯೋಗೀಶ್. ಥ್ಯಾಂಕ್ ಯು ಯೋಗೀಶ್. ಅಕ್ಕ ತಮ್ಮನ ಜನ್ಮ. ಥ್ಯಾಂಕ್ ಯು ಅಕ್ಕ ತಮ್ಮ ನಾನು ಬಂದ. ನಂದು ವಿಡಿಯೋ ನೋಡಿ ಆಯ್ತಾ, ಶಾರ್ಟ್ ವಿಡಿಯೋ ಎಲ್ಲ ಹಾಕಿದ್ದೇನೆ ನೋಡಿ, ಸಪೋರ್ಟ್ ಮಾಡಿ, ಹಾಗೇನೆ ಲೈಕ್ ಕೊಡಿ. ಅಜ್ಜಿ ಕವಿ ಪಾಪ ಅಂಜಪ್ಪ ನೋಡ್ಚಿ ಫುಲ್ಲಿಗೆ. ಸುರೇಶ್ ಪೂಜಾರಿಯಾ? ಓಕೆ ತುಳು ಬರ್ಪುಂಡ ಬತ್ತೆ ನಾನು ಬರ್ಪುಲ್ಲ ಪೂರ ಬರ್ಪುಂಡು ಫುಲ್ಲೆ. ಸೂಪರ್. ಸುರೇಶ್ ಪೂಜಾರಿ ತುಳು ಬರ್ಪುಂಡ. ವನಿತಾ ಶೋಭಾ ಬಂಗಾರು ಪುಲ್ಲಿ ಅಲ್ಲ ಅಚ್ಚು ಈ ಚೂಟೆಗೆ ದಾರೆ ಬರಬು. ಓ ಅಜ್ಜಿ ವನಿತಾ ಅನ್ನೆ ಪೋಯರಾ ಆಯ್ ಪೋಯೆ ಚೂರು ಪಂಡ್ರೆಜ್ಜಿ ಮಾರ್ರೆ ಭಾರತಕ್ಕ ಇನ್ನ ಮಗಲ ಅಜ್ಜಿ ಅತ್ತಪ್ಪ
ಆರೇನ ಲೈವ್ಗೆ ಬರ್ಪು ಜಲಿ ಶೋಭಾ ಮಗಲ ಬರ್ಪು ಜೇರ್ ಆಯ ಮತ್ತೊಂದು ಲೈಕ್ ಹೊರ್ದು ಹೋಗ್ಬೇಕು ಯೋಗೀಶ್ ಮತ್ತು ಸಪೋರ್ಟ್ ಮಾಡ್ತಂದಿಲ್ಲ ಥ್ಯಾಂಕ್ ಯು ಯೋಗೀಶ್ ಎಲ್ಲ ಪೋಪಿನಿ ನಾನು ಈ ರೋಡೇ ಪೋಪಿನಿಯೇ ದಾದಿ ಗೊತ್ತಿರಿ ಅನ್ನೊಂದ ಎಂಕುಲು ಗ್ರೂಪ್ ಡಿಲೀಟ್ ಮಂತಾಯೇ ಅವೇ ನಾರ್ಮಲ್ ಮೆಸೇಜ್ ಮಂತಲೆ ಅಕ್ಕ ತಮ್ಮ ನಾನು ಜನ್ಮ ತುಳು ಇಲ್ಲ ಕನ್ನಡ ಓಕೆ ಓಕೆ ಕನ್ನಡನಾ ಓಕೆ ಕವಿ ಎಂಕ್ ಮಸ್ತ್ ಬೇಜಾರಂಡವ ಬುಡ್ಲ ನಿನ್ನ ಪನ್ನಿ ಯೋಗೀಶ ಬೈದೇನ ಬತ್ತೆ ಆಯ್ತು ಹಾಲು ಹೆಚ್ಚಿದೆ ಸೂಪರ್ ಮಾಡೋದಿದೆ ಪ್ರಾಯದ ಕ್ಲೀನ್ ಪರಾಪು ಪನ್ಪತ್ತ ಕುದುರೆ ಕವಿತಾ ಸಾರಿ ಅವಿಗೆ ಪ್ರಾಯದ ಕ್ಲೀನ್ ಕುದುರೆ ಪನ್ಪತ್ತ ಕವಿತಾ ಇರ್ನ ಅಲ್ಲ ಮದ್ಮೆ ದಪ್ಪಗ ಇರ್ನ ಕಾರ್ ಬರ್ತವೆ ಇರಲ್ಲ ಮದ್ಮೆ ಬಲೆ ಅಜ್ಜಿ ಅಲ್ಲ ಮದ್ಮೆ ದಪ್ಪಗ ಇರ್ನ ಕಾರ್ ಬರ್ತವೆ ಇರಲ್ಲ ಮದ್ಮೆಗೆ ಬಲೆ ಪರಪರ ಅಂದ್ರೆ ಜವಂದಿ ಬರೋಡ ಯಾನೇ ಪನೆ ಎಕ್ಸಿಟ್ ಆತ ಗ್ರೂಪ್ ಅಂದಿ ಆಯ್ತು ಒಂದು ಜನ ಸರಿಜ್ಜಿಗೆ ಅನ್ನ ಆಯ್ಕೆ ಅನ್ನ ಕೈ ಕೊರ್ಲೆ ಕೈ ಕೊರ್ಲೆಗೆ ಬ್ಯಾಗ್ ಅಜ್ಜಿ ಕವಿ ಅಜ್ಜಿ ಬನ್ನಿ ರಡ್ಡು ಯಾನು ಒರಿಯುಲ್ಲ ಸಪೋರ್ಟ್ ಅಂಚಾಂಡ ಅಜ್ಜೆರ ಸೂಪರ್ ಲೈಕ್ ಆಂಟಿ ಥ್ಯಾಂಕ್ ಯು ಈರಕ್ಕ ದಾದಯ್ಯ ಎನ್ನದಾದ ಕೂಡ ಎನ್ನಲುಂಡ ಇಜ್ಜಿ ಕವಿ ಅಜ್ಜಿ ಬನ್ನಿ ರಡ್ಡು ಯಾನು ಒರಿಯುಲ್ಲ ಸಪೋರ್ಟು ಅಂಚಾಂಡ ಅಜ್ಜೆರ ಅಂಚನಾ ನಮ್ಮ ಗ್ರೂಪ್ ಪೂರ ಉಂಟು ಎಡ್ಡಾಂಡ್ ಹಾಯ್ ಅಕ್ಕ ಹಾಯ್ ಜಗದೀಶ್ ಬಲ್ಲೆ ಒಂದು ಲೈಕ್ ಕೊರ್ಲೆ ಕೊರಿಯಾರು ಥ್ಯಾಂಕ್ ಯು ಅನುಬಂಧ ನಂದು 2 GB ಖಾಲಿ ಮಾಡಬೇಕು ನಾಳೆ ಮಧ್ಯಾಹ್ನ ನನ್ನ ನೆಟ್ ಪ್ಯಾಕ್ ಎಂಡ್ ಆಗುತ್ತೆ ಮತ್ತೆ ಬೆಳಿಗ್ಗೆ 1 GB ಬೀಳುತ್ತೆ ಓ ಹಾಗೆ ಅದಕ್ಕೆ ಫುಲ್ ಖಾಲಿ ಆಗ್ಬೇಕಂತ ಹಾಗಾದ್ರೆ ಒಂದು ಕೆಲಸ ಮಾಡಿ ಖಾಲಿ ಆಗಬೇಕಾ ನಾನು ನಿನ್ನೆ ನಮ್ಮದು ಮೊಸರು ಕುಡಿಕೆದು ಹಾಕಿದ್ದೇನೆ ಹೋಗಿ ನೋಡಿ ಅದರಲ್ಲಿ ಹುಲಿವೇಷ ಮತ್ತು ಮಡಿಕೆ ಹೊಡೆಯೋದೆಲ್ಲ ಉಂಟು ಅನ್ನ ಲೈಕ್ ಓ ಟೀಚರೇ ಶೋಭಾ ವನಿತಾ ಅಲೆಗು ಚೂರು ಪಂಡದು ಕೊರ್ಲೆ ಮಗ ಅಂದ ಆ ಪಂಡ ಪರಬೆ ಅಂದು ದಾದೇನು ಬಂದು ಕೊರ್ತೀನಿ ನಮಸ್ತೆಗೆ ಅಕ್ಕ ಸಾರಿ ಬೇಜಾರು ಬರ್ಪೋಸಿ ಓಕೆ ಎಂಕು ಶೋಭಾ ಕವಿ ಜೀವನೆ ಓಕೆ ಅಂಚದಾದ ಇಜ್ಜಿ ಸಾರಿ ಶೋಭಾ ಕವಿ ದಾಲ ಬೇಜಾರು ಮಲ್ಪೋಚಿ ಸಾರಿ ಅಲ್ಲ ಸಾರಿ ಕೇಳೋದಿಲ್ಲ ಶೋಭಾ ಅಜ್ಜಿ ತುಲಾ ಕವಿತಕ್ಕ ಜಗದೀಶ್ 90 ಪಾಡರೆ ಏರ್ಲೆ ಇಜ್ಜೆ ಯಾನ್ ಪಾಡೆ ಬಲೆ ದಾದನ ಮುಲ್ಪ 2 ಸಾವಿರ ಮಿಸ್ ಆಂಡ್ ಟೆನ್ಷನ್ ಇತ್ತೆ ಅಂಚ ನಾನು ಅಯ್ಯ ಕೈಟ್ ಬಾಡ ನೆಟ್ ಪ್ಯಾಕ್ ಖಾಲಿ ಆಗೋಕ್ಕೆ ನಿಮ್ಮ ವಿಡಿಯೋ ನೋಡಬೇಕು ಯಾವ ವಿಡಿಯೋ ನೋಡಬೇಕು ನಾನು ಇವತ್ತು ಬೆಳಿಗ್ಗೆ 10 ಒಂದು ವಿಡಿಯೋ ಹಾಕಿದ್ದೇನೆ ಅದು ಫುಲ್ ನೋಡಿ ಅದರಲ್ಲಿ ಮೊಸರು ಕುಡಿಕೆ ಮತ್ತು ಅದು ಮಡಿಕೆ ಹೊಡೆಯೋದು ಮತ್ತು ಹುಲಿವೇಷ ಮತ್ತು ನೃತ್ಯ ಮತ್ತು ತುಂಬ ಜಾಲಿ ಉಂಟು ನೋಡಿ ಕಮೆಂಟ್ ಮಾಡಿ ಶಾರ್ಟ್ಸ್ ವಿಡಿಯೋ ಹಾಕಿದ್ದೇನೆ ಅದು ನೋಡಿ ಒಳ್ಳೊಳ್ಳೆ ವಿಡಿಯೋ ಇದೆ ಅದು ಕೂಡ ನೋಡಿ ಆಯಿತಾ ಎಂಕ್ ದಾದ ಬೇಜಾರಿಜ್ಜಿ ಒಂಜಿ ಕಡೆಕ್ ಲೈವ್ ಬರ್ಪು ಜಪನ್ ಪರ ಆಂಟಿ ದಾದ ಮಲ್ತೇರಿ ಅಕ್ಕ ತಮ್ಮ ನಾನು ಬಂದ ಜನ್ಮ ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ಲೈವ್ ಇಡ 6 ಮಲ್ಪುನತೆ 6 ದಾದ ಪಂಡೆರ ಇರೆಗೆ ಏರ್ ಮಗ ಆಂಟಿ ಕವಿತಾ ಯಾನ್ ಕವಿತಾ ಆಂಟಿ ಅಜ್ಜಿ ಈರು ಪರಗು ಟಾಟಾಗೆ ದೂರ ಬೀಜ ಟಾಟಾ
ಏಕಾರ್ದು ಕುಲೋಂದಿಂಚಿ ಸುಕ್ಕ ಮಾತ ತಿಂದಾಂಡು ಇತ್ತ ಟಾಟಗೆ ಬಂದಿ ಕಟ್ಟ್ಯಾಂಡ ಅನ್ನರ್ನ ಅವು ಮರಲೆ ಬೂಡಿ ಅಜ್ಜಿ ಅತ್ತು ವನಿತ ಅನ್ನಗ ಅನ್ನನ್ನ ಗುಂಡತ ಅಂದು ಪುರ ತಿಂದಾಂಡು ಕೋರಿ ಸುಕ್ಕ ತಿಂದಾಂಡು ಏರಕ್ಕ ಮರಲೆ ಏರಿಯಾ ಮರಲೆ ವನಿತ ಬಂದಿ ಮಲ್ಲಾಂಡಿ ತಿಂದ ಒಬ್ಬ ದೇವರ ಸ್ಪೀಕರ್ పోతుండు బెల్ట్ బే స్పీకర్ పోతుండే ಶೀತಲ ವಾಡಿದಂತೆ ಅಂದಿ ಸಚ್ಚು ಬತ್ತೆ ಮರಲೆ ಬತ್ತೆಗೆ ಯೋಗೀಶ ಅಂದ ಆಟ ಮಂತ ಪೋಯಿ ನನ್ನ ಪೆರ್ಮರದ ಲೆಕ್ಕ ಪೊರೆಡ್ಲೆ ಸಚ್ಚು ಪ್ರವೀಣ್ ಕೊಂಚ ನೈಟ್ಲಿ ಎದುಗೋರು ತಪಾಲೆ ಈ ಜನ ಆ ಬಂಜಿ ಗಟ್ಟಿ ಅಂಡು ಸುಕ್ಕ ನೀರು ದೋಸೆ ಮಸಾಲೆ ದೋಸೆ ತಿಂದಿದ್ದು ಇದು ದನ ಪೋದ್ ಪೆರ್ಮರದ ಲೆಕ್ಕ ಪೊರೆಡ್ರು ಹಂಗೆ ಶೋಭಾ ಉಂಡನಾ ಎಂಗಲ್ ಕೋಡೆ ಫ್ರೈ ಮಾಡಿದ್ದು ಇಲ್ಲ ಅಜ್ಜಿ ಮಸಾಲ ಕಡಲೆ ಪ್ರವೀಣನ್ನ ಈರು ಓಲು ಮೇಲೆ ಬಾರಡು ಲೈಕ್ ಕೊರ್ಲೆ ಮುಲ್ಪ ಏ ಸಚ್ಚು ಬತ್ತಿನಿ ಮಾತ್ರ ಒಂದು ಲೈಕ್ ಕೊರತ ನೆಲ್ಲಿಯಾಡಿ ಅಜ್ಜಿ ಮಸಾಲ ಓವಾವು ಅಜ್ಜಿಗೆ ಮಸಾಲೆ ಓವಾಗೆ ನಾನು ಅಜ್ಜಿಗೆ ಲೈಫ್ ಕೊರ್ಪೆ ಅಂತೀನಿ ಆಯ್ತಾ ನನ್ನ చెప్పులే అన్న మంచి కట్టే అన్న బజ్జి మల్లాండ మనసాండు వాణి ఉండరా కోడే ఉబ్బరడిತ್ತೆ దానికి పోತೀನಿ ఉబ్బరడు లైన్ పాడ్రేగా అజ్జిల్లతో పోతినా నాన్న బంగ్లాదేశ్ అమెరికాలో మ్యాచ్ చూపింది అందా తులే దాదా స్పెషల్ కజిపు ఏರಿಗೆ ఎంకుదాలు ಕವಿ ಓಲ್ಲ ಪರಬುಂಡು ಕರಿಮೀನು ಉಲ್ಲೆ ನನ್ನ ಪೋಪೆ ಮಗ ಆಯ್ ಬತ್ತೇತ ಏರು ಸಚಿನ ಪಾಪ ಲೈಫ್ ಕೊರ್ಪಿವಂತೆ ಅಜ್ಜಿ ಉಂಡು ನನ್ನ ಬೊಕ್ಕ ವನಿತಾನು ಅಜ್ಜಿಲ ಯಾಲ್ಲ ಲಾಂಗ್ ರೈಡ್ ಹೋದಿತ್ತ ಅಂದೇ ಅಜ್ಜಿ ಸಚ್ಚಿನಟ್ಟು ಲಾಂಗ್ ರೈಡ್ ಬೈಕ್ಡಾ ಎಂಟಿ ಬೈಕ್ಡ ಎಂಟೆ ಹಾಪುಂಡು ಕುಲ್ಲಾರೆ ಕುತ್ತ ಮಂತ ಕುಲ್ಲುಂಡ ವೇಕೆ ಊರು ಬೇರತ ಅಜ್ಜಿ ಮೆಲ್ಲ ಬೋಲೆ ಟಾಟಾ ಹಾಗೆ ಯೋಗೀಶನ ಕೈ ಈ ಜನಕ್ಕೆ ಬರ್ತದ ಓ ಡಾರ್ಲಿಂಗ್ ದೂರ ಪೋಪುನ ಈರಜ್ಜಿ ನೀರು ದೋಸೆಗೆ ಒಯ್ಕುಯ ಉಂದಂಬೆ ಓ ತಪ್ಪಲೆ ನಿನ್ನ ಒಟ್ಟಿಗೆ ನೇಪ ಬೈದಿನಿ ದಕ್ಕೆಡು ಬೈನಿಗೆ ಅತ್ತು ಅಜ್ಜಿಲ್ಲೇ ತಗೋತೀನಿ ಅಜ್ಜಿ ಬರ್ತೀರಿ ಅಜ್ಜಿ ಜೋರು ಡಬ್ಬೆ ತಪ್ಪಲೆ ಅಂಚ ಪನ್ನೊಲಿಯಾ ಡಾರ್ಲಿಂಗ್ ఆయన నుంచి క్యార్ మని పడిచావు ఆయనకు నేరోడ్చి అంచని ఇప్పాడు సపోర్ట్ మెసేజ్ పెట్టింది అజ్జి జోరుండు అజ్జి టాటా ಸ್ಟ್ರಾಂಗ್ ಪರಬು ಅಲೇ ಅಜ್ಜಿ ಆಯವರಿ ಮರಲೆ ಯೋಗಿಸಿ ನೆರ್ಲೆ ಅರೆಗು ನಾಚಿಗೆ ಆಪುಂಡು ಪನರ ಅಂದೆ ಪಿಕ್ಚರ್ పోతాడు ಸಚಿನ್ ಪಿಕ್ಚರ್ పోతాడు ಅಜ್ಜಿಲ್ಲೇ ತಂದು ಜಾಲ್ ರೈಡ್ ಟಾಟಾಗೆ
ಅಜ್ಜಿ ಉನ್ನಸೆ ಮುಲ್ಪರೆ ಹುಲಿ ಮಲ್ಪೆ ಇಂಚಿವೆಯ ಅಜ್ಜಿ ಬಚ್ಚಿರೆ ಬಜ್ಜೆ ಬೋಡ ಆಗ್ಯಾರ ಕಂತು ಕೂರ್ತೀನಿ ಬೇರು ಅಂದ ಮಗ ಎಂಕುಲು ಆಯ ಬಂಡ ಇಷ್ಟ ಯಾನು ಮೋಕೇಡಿ ಬಂಡಿನಿ ತಪಾಲೆ ಬಂದು ಒಬ್ಬೋ ದೇವರ ತಣ್ಣೀರು ಬಾವಿಗೆ ಪೋದಿತ್ತ ದಾದ ಮಾತ ತಿಂದಾರು ಒಬ್ಬೋಗೆ ದಾದ ಮಾತ ತಿಂದಾರು ಅನ್ನ ఆయన కొనలే మార్రా అంది ఆయన నుంచి కొనలే కై తోసిపోనేను యోగిషాను ಏನ ಲೈವ್ ಗುಂಡತ ಅನ್ನು ಸುವರ್ಣ ಬರ್ತಂತೆ ಬಕ ಸುವಾಸ್ ಕೋಟೆನ ಬರುವಂತೇರು ಇಜ್ಜೇರಿ ಹಿಮಾಲಯ ನಿನ್ನ ಐಸ್ ಕ್ರೀಮ್ ಬೈಟು ಮಲ್ತೀನಿ ಓ ಐಸ್ ಕ್ರೀಮ್ ಬೈಟು ಅಜ್ಜಿಗೆ ಐಸ್ ಕ್ರೀಮ್ ತಿಂದ್ರೆ ಆಂಡಯ್ಯ ಸಚಿನ್ ಅಜ್ಜಿ ಐಸ್ ಕ್ರೀಮ್ ತಿಂದಿಲ್ಲ ಹೆಂಗೆ ಬರ್ಚಿ ಉಪ್ಪಾಡು ಮಾಡ್ರೇನಾ ತಿನ್ನರಾ ಪೂಜಿ ಆತ ಮಗ ಅಡೆಗೆ ನಿಂಗಿನಿ ಆ ಉಜ್ಜನ ತಿನ್ನರಾ ಪುಡ ಮರಲೆ ಮಾರ್ರೆ ಯಾನು కదా ಕರೆಕ್ಷನ್ ಮಲ್ತೊಂದಿಲ್ಲ ಮಾರಿಲು ಎಲ್ಲೇ ಇಲ್ಲ ರಾಂಗ್ ಮಲ್ದ ಅಂಚನ ಜೋಕುಲು ಪಾಪಯ್ಯ ಯೋಗೀಶ ದಾದ ಬೋಡ ಬೇಕಾ ಸೀರಾ ದೊಂಡೆಗೆ ಮೈತಿನ ಐಸ್ ಕ್ರೀಮು ಏನೇ ಆತೇನಾ ಅವಮಾನ ವಿಷಯನಾ ಮಾತೆಲ್ಲ ಅಂಚೆಂದು ತಿಂಪು ಚಮಚಟ್ ಬಾಯಿ ಕೊರಿಯಾನ ಏರಿ ಶೋಭಾ ಅಜ್ಜಿ ಕೂಲಿಂಡ ಯೋಗೀಶ್ ಮೆಸೇಜ್ ಸರಿ ಮಲ್ಪು ಜಿಂಡ ಸೈಪ್ ಆಯ್ತ ಓಕೆ ಎಕ್ಸಾಮ್ ಜೋಕುಲು ಮಾರ್ಕ್ ಕೊರ್ಲೆ ಮಾರ್ರೆ ಪಾಪ ಮಲ್ಲಿಜ್ಜಿ ಜೋಕುಲತ ಮಿಸ್ಟೇಕ್ ಆಪುಂಡು ಪಾಪ ಯಾನು ನಡುಟು ಕಟ್ ಮಲ್ಪೆ ಮಾರ್ಕ್ ಆಯ ದೊಂಡೆ ಕೊರ್ದು ದೊಂಡೆ ಪೋತುಂಡು ಮಗ ದೊಂಡೆ ಕೊರ್ದು ಪೋತುನ್ಗೆ ದೊಂಡೆ ಎಂಚಿದೆ ದೊಡ್ಡ ಎಂಚಿನ ಕೊರ್ದು ಪೋಯಿ ದೊಂಡೆ ಎಲ್ಲ ಶಶಿಕುಮಾರ್ ಗಾನಿಗ ಬಾಯ್ ಹಾಯ್ ಥ್ಯಾಂಕ್ಸ್ ಬೇರೆಗೆ ಮಸ್ತ್ ದಾಯ್ ಗೊತ್ತುಂಡೆ ಪ್ರತಿ ಒಂಜಿ ವಿಡಿಯೋ ತೋದು ಆ ವಿಡಿಯೋಗಿರ್ನ ಕಮೆಂಟ್ ಇಜ್ಜಂದೆ ಇಜ್ಜಿ ಮಸ್ತ್ ಥ್ಯಾಂಕ್ಸ್ ಇರೇಗವೆ ಪೂರ ವಿಡಿಯೋ ತಗೊಂಡಿದ್ದಾರೆ ದಾದನ ಹೆಂಗೆ ಗಡ್ಡಿ ಯಾರನ್ನ ಕಮೆಂಟ್ ಬರೋದಿತ್ತು ಐಕ್ ಬನ್ನಿ ಮಸ್ತ್ ಥ್ಯಾಂಕ್ಸ್ ಇರೇಗಿಂದು ದಾಯಿಗೆ ಪಾಪ ಮಾರ್ರೆ ಅಜ್ಜಿಗೆ ದೊಂಡೆ ಕುಟ್ಟಿನೆ ವಾ ಟೀಚರ್ ಮಾರ್ರೆ ಭಾರಿ ಜೋರುಂಡು ಸೇರುಜಿ ಯಾನು ಮನಿತರ ಶಾಲೆ ಬರ್ಚಿ ಅಜ್ಜಿ ಇರೆಗ್ ಜೋಕುಲಾಂಡ ಸಚಿನ್ ಮದಿಮೆ ಅದು ಜೋಕುಲಾಂಡ ಮೊಲ್ಲ ಅಲ್ಲ ಶಾಲೆ ಸೇರ್ಪಲ್ಲವೇ ಶೋಭನಾ ನಿಕ್ ಅಂಚತ್ ಬೇ ಯಾನ್ ಯೋಗೀಶಾಗ ಟೈಮ್ ಆಯ್ತು ಕೊರಿಯವ ಎಂಚಿನ ಮಾತ ಕೊರ್ತೆ ಬಂದು ಮೂಲು ಪನ್ಪುಲಕ ಇಜ್ಜಿ ಮಗ ಪಾಪ ಅಜ್ಜಿಗೆ ಲೂಟಿ ಮಂತದೆ ಸಚಿನ್ ಅಜ್ಜಿಗೆ ಲೂಟಿ ಮಂತದೆ ಅವು ಒಂಜಿ ಮೋಕೆ ಆತ ಅಂದಂದು ಮೋಕೆ ಭಾರಿ ಮೋಕೆ ಅಜ್ಜಿ ಬೇಕರುಂಡು ಫಾಸ್ಟ್ ಜಾ
Gana mo na kim pa nga, naging mo na. ಅಜ್ಜಿ ಟೀಚರ್ ಪಾಪತ ಅನ್ನ ಯೋಗೀಶನ್ ಕೊನೊಲೆ ಮಾರೆ ಯಾನ್ ಟೈಮ್ ಔಟ್ ಬಂತೇನು ಯಾನು ತೂತಿನ ಹೆಜ್ಜಿ ವಿಡಿಯೋ ಬಿಸಿ ಇತ್ತೆ ಇನಿ ಬೊಕ್ಕ ಮೀನಿ ತೂಡು ವನಿತ ತೂತಲ್ ಅಲ್ಲ ಕಮೆಂಟ್ ಬರ್ಬಿಡು ಇರೇನ ಲೈವ್ ಇನಿಯೇ ತಿಕ್ಕಿನಿ ಅಂಚ ಇರೇನ ವೀಡಿಯೋಸ್ ತೂಯಿನಿ ಪೂರ ಯಾನ್ ಕೋಡೆ ಬೈದಿಜಿ ಯಾನ್ ಕೋಡೆ ಬೈಜ್ಜಿ ಲೈವ್ಗು ಹುಷಾರಿಜ್ಜಿ ಅಂಕ್ ಶೀತಾ ಥ್ಯಾಂಕ್ಸ್ ಇರೇಗ್ ಮಸ್ತ್ ಥ್ಯಾಂಕ್ಸ್ ಅವೇ ಯೋಗೀಶನ್ ಕೊರೋದು ನೀ ನಾ ಇಜ್ಜಿ ಯಾನ್ ಟೈಮ್ ಔಟ್ ಮಂತಿದೆ ಹೆಚ್ಚು ಏನು ವರ್ಷ ಯೋಗೀಶ तेरा नाई यान कोने यान टाइम ಔಟ್ ಮಂತೇನು ಅನ್ನ ಅಲೆ ఆయన ಮೆಸೇಜ್ ದಿಲೆ ಟೈಮ್ ಔಟ್ ಮಂತೇನು చెక్కెప్పుడు ఇచ్చినారా ఆయన పన్నెండు రిలీజ్ అయిపో తూగేయా ಯೋಗೀಶ್ ದಾದಾ ಯೋಗೀಶ್ ಎಲ್ಲ ತಗೊಳ್ಳಿ ಇರಟ್ಟು ಬೇಲೆ ಕಾಪುಂಡು ಎ ಸಿ ಪಾಡ್ಲೆ ಎ ಸಿ ಕಂತು ಕೊರ್ಲೆ ಯಾನ್ ಪಾಡುವೆ ಅಂಡ ಕರೆಂಟ್ ಬಿಲ್ ಇರು ಕಟ್ಟುವಾರ ಯಾನ್ ಪಾಡುವೆ ಕರೆಂಟ್ ಬಿಲ್ ಕಟ್ಟುವಾರ ನೆರ್ಪೇರತೆ ಐಕ್ ಕ್ರೀಡನೆ ಬನ್ನಿ ನೆರಿಯ ಸೈತೇನಾ ಎತ್ತಿಜ್ಜಿ ರಶಿಕುಮಾರ್ ಗಾನಿಗ ಇರೇನ ವಾಯ್ಸ್ ಸರಿ ಆತಿಜಿ ನಾನು ಇಜ್ಜಿ ಶೀತಾ ಓ ಎಂಕ್ ಬೇಲೆಗ್ ಬುರ್ಚಿಯೇ ಅನ್ನನ ಲೆಕ್ಕಡು ಇರಿನ ಇಲ್ಲ ಗೇಸಿ ಎನ್ನ ಇಲ್ಲ ಗೇಸಿ ಸ್ವಂತ ಇಲ್ಲ ಬ್ಯಾಂಡ್ ಕೊಟ್ಟೋದಿಲ್ಲೇ ಎನ್ನ ಕಿರ್ಮುಂದನೆ ಮೇಲೆ ಬೆಗರುಂಡು ಎ ಸಿ ಫ್ಯಾನ್ ಪಾರ್ದೆ ಮಾತ್ರದ ಪವರ್ ಅದಾದನ ಇತ್ತ ಬೆಗರದಲ್ಲ ಎಂಕ್ ಆರು ಕೊರಿಯಡಾವು ಇಲ್ಲಕ್ಕೆಲ್ಲ ಕೊಡ್ತೀರ ಅವ ಆಯದೆ ಬೊಟ್ಟುನು ಇರೇಗ 90 ಮಾಡ್ರಿಪ್ಪುನ ಇರ್ನ ಜೀವಾಗ 90 ಯಾವ್ಜಿ ಇರ್ನ ಜೀವಾಗ 90 ಯಾವ್ಜಿ ಮೇರ್ ಲವ್ಲೆ ಪುನತ ಆತು ಶಶಿಕುಮಾರ್ ಆತ ಇರ್ಮೂಲೆ ಪುನತ ಓಕೆ ಬಕ್ಕ ಬರ್ರೆಜ್ಜಿ ಉಂಟು ಪಾಂಡೆ ದೀರ ತಾಸೆ ಕಂತ ಕೊರ್ಲಿ ಬಟ್ ಕೊಟ್ಟರೆ ತಾಯಿ ಮುಲ್ಕುಲು ಒಂದು ಅಂಟು ಪೆನ್ ಬರ್ತಾವ ಬೊಟ್ಟೊಂದುಲ್ಲೆ ಅಂಚೆಲಿ ತಾಸೆ ಕಂತ ಕೊರ್ಲಿ ಆಯ್ತು ತೂ ಒಂದು ಹೋಗ್ತೀನಿ ಯೋಗೀಶ್ ಅಲ್ತಿರ್ಬೇಕಾಯೇ ಬೊಚ್ಚ ದಿನ ಕಮೆಂಟ್ ಮಾಡ್ಲು ಪಂಚ ಕಲೆ ಕೊಂಡು ಆಯ್ತಾ ಬರೀ ಅಂದ ಅಲ್ಲ ಅಲ್ಲ ಏರಿಯಲ್ ಮೋನೆ ಕಿಮ್ಮುಣೆ ಹಿಂಗೆ ಅದೊಂದು ಗೊತ್ತಿದ್ವಿ ಕೆಂಪಣ್ಣ ಅದನ್ನ ಕೆಂಪಣ್ಣ ಶೀತ ಪೋಯಿಲ್ಲ ಕಂತ ಸೆಕೆ ಮುಂದಾರೆ ಆಯ್ತು ಒಂದು ಹೋಗ್ತೀನಿ ಹಾಯ್ ಸಿಸ್ಟರ್ ಕನ್ನಯ್ಯ ಬ್ಲಾಗ್ಸ್ ಹಾಯ್ ಒಂದು ಲೈಕ್ ಆಯ್ತಾ ಅಕ್ಕ ಈರು ಪನ್ನಲ್ಲಿ ಬೈಲಿಗೆ ಬೈದಾರೆ ಅವರ ಕೊಡೆ పోతే మెల్కారు కదా పోదు ಕೆಲವು ಸರ್ತಿ పోదు ఇంకులు అగెలు కొరదు బైద అప్పేగు పోతే లైక్ డన్ థ్యాంక్ యూ హౌ ఆర్ యూ సిస్టర్ ఐ ఆమ్ ಫೈನ್ ಒಂತೆ ಹುಷಾರಿಚ್ಚಿ ಒಂತೆ ಹುಷಾರಿಚ್ಚಿ ಚಾ ಪರಿಯಾರಿ पियान जोगुदा ఈ రాత్రికి చా పర్పిని తిన్నారా సిస్టర్ నో తిన్నారా
ಹಿಂದಿಗೆ ಅಂದ್ರೇಕು ಕೋಡೆ ಮಸೂಡಿಕೆಗೂ ಕೂತಿದ್ದಾರೆ ಅವಳು ಕೋತೆ ವಿಡಿಯೋ ಪಾಡ್ದೈತೆ ಯಾರು ಮೊಸರು ಹುಡ್ಕ್ಯದ ಮೊಸರು ಕುಡಿಕೆದ ವಿಡಿಯೋ ಪಾಡ್ದೆ ಫ್ಲಾಗ್ ಬೀಜ ಒಂದಿತ್ತೈತೆ ರಾ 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 ವಾಯನೆ ಪಜ್ಜು ಎಂಚಿನ ಕನ್ನಯ್ಯಲಾಗು ಕನ್ನಡ ತುಳು ಇಂಗ್ಲಿಷ್ ಹಿಂದಿ ಕವಿ ಚಾಪರಂದು ಜೀವಗೆಡ್ಡೆ ತೋರಾಪಿರ್ಗೆ ಅತಿ ಅಕ್ಕ ಅವ ಅಜ್ಜಿ ಏನು ಗೊತ್ತು ಹೆಂಗೆ ಗೀತನ ಮಿತ್ ಡೌಟು ಗೀತ ಅಲ್ಲತಾ ಅಲ್ಲ ಮಿತ್ ಡೌಟ್ ಹೆಂಗೆ ಒಲ್ಪದ ವಿಡಿಯೋ ಅವು ಕೈಕಂಬ ಗುರುಪುರ ಕೈಕಂಬತ್ತು ಕೈಕಂಬ ಗಣಪತಿ ದೇವಸ್ಥಾನ ದಾದ ಮಲ್ಕಿಂಬೆ ಗಣೇಶ್ಪುರ ಕೈಕಂಬ ಕುಲ್ತಾನೆ ಜಾಸ್ತಿ ಚಾ ಪರ್ರದಲ್ಲಿ ಅಂದ ವಿಡಿಯೋ ತೂತಿಜಿ ಅಂತ ಐಟ್ ಪೂರ ಅರ್ಧ ಮಂತ್ ಮಸ್ತ್ ಕರದರ್ ಪುರ ಬಾಡ್ದೆ ಅಂತ ಪಕ್ಕ ಶಾರ್ಟ್ ವಿಡಿಯೋಡು ವಾಯ್ ಫ್ಲಾಗ್ ಬೀಜ ಉಂಟೈತೆ ನಗೆ ಇಜ್ಜಿ ಅಪ್ಪ ಅಷ್ಟನೇ ಪಂಡೆ ದಾದಾ ಅಪ್ಪಣ್ಣ 90 ವನಿತಾ ಮೇಡಮ್ ಇಂಚಾಂಡಲ ನಾಡೋಡಿ ದಾದೇನು ನಾನು ಇருந்து ಅಮ್ಮಟ್ಟೆ ಕಾರ್ಗೋ ಹಿಡ್ದಲ್ಪ ಅಂತೀನಿ ಗಂಡು ಮತ್ತೊಂದು ನೀರೇ ನಾವು ಕಾರ್ಗೋ ಹಿಡ್ದಿರ ಜನ ಅಂದೇ ಪಾಗರದ ನಿತ್ತು ಕಾರ್ಗೋ ಗೇಟ್ಗೆ ಇಡ್ಡೆ ಅಜ್ಜಿ ಮಾತ್ರ ಎಡ್ಡೆ ಅಜ್ಜಿ ಮಾತ್ರ ಭಾರಿ ಎಡ್ಡೆ ಅಜ್ಜಿ ರಗಾಲೆಜ್ಜಿ ಅಜ್ಜಿನ ರಗಾಲೆಜ್ಜಿ ಎಲ್ಲ ಏನು ಲೈವ್ ಮನ್ಪೆ ಒಂದೇ ಪೊತ್ತು ಮಾತ್ರ ಎನ್ನ ಫೇಸ್ ಮನ್ಪೆ ಬಕ ಪೂರ ಹೈಡ್ ಅವೇ ದಯಪಂಡಲು ಗಡಿಗೆ ಡಾಕ್ಟರ್ ಬರೋದು ಉಪ್ಪೇರು ಪಾತೆರೊಂದು ಉಪ್ಪೇರು ಐಕ್ ಮೇಜರ್ ಮನ್ಪಜ್ಜಿ ಅಕ್ಕ ಎಲ್ಲ ಹಾಸ್ಪಿಟಲ್ ಓಪನ್ ದಿನ ಗೊತ್ತಿಜ್ಜಿ ಶೋಭಾ ಎಲ್ಲ ಬುಧವಾರ ರಡ್ ಟೆಸ್ಟ್ ಉಂಡಿಗೆ ಅಮ್ಮಗೆ ರಡ್ ಟೆಸ್ಟ್ ಉಂಟು ಅಲ್ತದ್ದು ಬೊಕ್ಕ ಹನುಮನ್ ಪೇರು ಶುಕ್ರವಾರ ಆಪ್ರೇಷನ್ ಅಮ್ಮಗವ ಎಲ್ಲ ನೈಟ್ ಡ್ಯೂಟಿ ಅಂದ ದಾರಿ ಡ್ಯೂಟಿ ಆಯ್ತು ಎಲ್ಲ ಪೋಪರ ಎಲ್ಲ ಕಾಣೆ ಪೋಪ ಗೌರ್ಮೆಂಟಿಗೆ ಏರ್ಲ ಇಜ್ಜೇರು ಏರು ಓಡಿರಿ ನೆಕ್ಸ್ಟ್ ವರ ಪನೋಲಿ ಬೈಲು ಬಲೇವಿ ಓಕೆ ನಿಕ್ ಮುಟ್ಟ ನಾಡೆಗ ಪನೋಲಿ ಬೈಲು ನಿಕ್ ಮುಟ್ಟವೆ ಶೋಭಾ ಇರೀಗ ಇರೀಗ ಅತ್ತೆ ಹೆಂಗೆ ಡ್ಯೂಟಿ ಅತ್ತೆ ಎನ್ನ ಅಮ್ಮನ ಅಡ್ಮಿಟ್ ಮನ್ಪುನು ಏಜೆಡ್ ಅರೆ ಹುಷಾರಿಜ್ಜ ಅಮ್ಮಗ ಮುರಣಿ 3 ದಿನ ಹಾಸ್ಪಿಟಲ್ ಇತ್ತೆ ಲೆತ್ತಮ್ಮ ಇದೆ ಡಾಕ್ಟರ್ ಕಂಡುಕೊಂಡಿರ್ತೀರ ಎಲ್ಲ ರಿಪೋರ್ಟ್ ಕೊಡ್ತೇನೆ ಟೆಸ್ಟ್ಗೆ ಎಲ್ಲ ಪೋದ ಇನ್ನಿದ್ದೇನೆ ಅಡ್ಮಿಟ್ ಹೆಂಗೆ ಹುಷಾರಿಜ್ಜದೆ ಐಕ್ಯಾನು ಕುಲ್ದಿರಿ ಇಲ್ಲಿ ಪೋಪೆ ಇತ್ತೆ ನಾನು ಎಲ್ಲ ಪೋಪೆ ಕಾಂಡಯಾನು ಅಡ್ಮಿಟ್ ಮನ್ಪೆ ಶುಕ್ರವಾರ ಆಪ್ರೇಷನ್ ಏಪ ಪಿರ ಬರ್ಪೆ ಎಂದು ಗೊತ್ತಿಜ್ಜಾನು ಲೇಟಾವು ಇಜ್ಜಿ ಎಂಕ್ಲು ಪೋಡು ಇಪ್ಪ ಒಂದ ಓಕೆ ಶೋಭಾ ಎಂಕ್ಲಿಗೆ ಬಂಟ್ವಾಲ ಮುಟ್ಟಾಕ ಓಕೆ ಬನ್ನಾನಿಕ್ಕೆ ಪನ್ಪೆ ಶೋಭಾ ಆನಿ ಬಲ ಸಾರಿ ದಾಯಿಗೆ ಸಾರಿ ತಪ್ಪು ದಾಲೆಜ್ಜಿ ಕೇಳಿಟ್ಟು ಅಕ್ಕ ಎಲ್ಲ ಬರ್ಪೆ ಕಾರ್ ಓಡೆಬೋಡು ಕಾರ್ పోతుడు కారు రెడీ అవుతుంది
ಅವು ದಾದನ ಪೋತ್ಗೆ ಎಲ್ಲ ఆయన ಫ್ರೆಂಡ್ನ ಗಾಡಿ ಕನೆಪಿನೆ ದಾದೆ ಆಪುನಿ ಅಮ್ಮಗ ದಾದಂದು ಗೊತ್ತಿಜ್ಜಿ ರಿಪೋರ್ಟ್ ಬೈದಿಂಡು ಅವು ಒಂತ ಹೊರ ಕ್ಯಾನ್ಸರ್ ಬಂಡೇರು ಬಕ್ಕ ಹಾಲ್ಗೆಡ್ಡೆ ಬಂಡೇರು ಪ್ರವೀಣ್ ದಾನೆ ಬಿಸಿ ಇಜ್ಜಿಯ ಅಲ್ಪ ಬಿಸಿ ಸಿದ್ದಕಟ್ಟೆ ಬಂಟ್ವಾಲ್ ಸಿದ್ದಕಟ್ಟೆ ಊಟ ಒಂದ ಟೇಬಲ್ ಬೊಟ್ಟದಾಂಡು ಈತೆಲ್ಲ ಪ್ಲಾಸ್ಟಿಕ್ ಐಟ್ ಬೊಟ್ಟೊಂದಿಲ್ಲ ಸಿದ್ದಕಟ್ಟೆ ಮುಟ್ಟನ ಏರೆಗು ನಾಳೆ ಜನ ಪುಲಿ ಅವು ಕನ್ನಡಿ ಮಾರಾಯ ಅವು ಕನ್ನಡಿ ಬೇವು ಸಿದ್ದಕಟ್ಟೆ ಮಾಡಿ ತುಂಬಲಾಗು ಬೈದೆ ಸಿದ್ದಕಟ್ಟೆಡು ಒಂಜಿ ಬಾರುಂಡು ಇದ್ರೆ ಬಾರುಂಡು ಏಡನರದ್ದು ಮೊಬೈಲ್ ಉಂಡು ಓಕೆ ಒಂಜೈಟ್ ಅಜ್ಜಿ ಕತೆ ಬಕೊಂಜೆಡ್ದಾದುಂಡು ತಾಸೆ ನಾಸಿಕ್ ಬೊಟ್ಟೆರೆ ಪೋಪೆ ನಮಗೆ ಪೋಪೆ ತಾಸೆ ಬೊಟ್ಟು ನಾಸಿಕ್ ಪೋಪೆ ಅವು ಅಂಚೆನೆ ಡಬ್ಬೆ ಅವು ಬರ್ದಕ್ಕರಿದ್ದು ಬ್ಯಾಂಡ್ ಆಯ್ ಪಿಲಿ ಮಾಡುವೆ ಬೊಂಬೆ ಮತ್ತು ಪೋಪೆ ಪಿಲಿಕಾಯಿ ಎಲ್ಲ ನಿಂಡು ಮಾರ್ದೆ ನೀವು ಐದು ಬಡ ಬಾರಿ ಎಲ್ಲ ಪ್ರವೀಣ ಊರು ಪಿಲಿಂಡ ಓದು ಮಜ್ಜು ಹಾಂ ಏಯ್ ಪನ್ನಮ್ಮೆ ಬರ್ರ ಪ್ರವೀಣ ನಿಕಲ್ ಊರು ಪಿಲಿಂಡ ಪಜ್ಜುಗು ತಾಸೆ ನಾವು ಗಂಧ ಪೋಪೆ ಅವ ಅಜ್ಜ ಅತ್ತ ಅಜ್ಜಿ ದೀಕ್ಷಾ ಎಲ್ಲರದು ಊಟ ಆಯ್ತಾ ಎಲ್ಲರದು ಊಟ ಆಗಲಿಲ್ಲ ಈಗ ಬಂದು ದೀಕ್ಷಾ ಈಗ ಬಂದು ಲೈಕ್ ಕೊಟ್ಟು ಹೋಗಿದ್ದಾರೆ ಅವರು ದೀಕ್ಷಾ ಇನ್ನ ಅಕ್ಕನಿಗೆ ಕೋಡೆ ದೀಕ್ಷಾನ ವ್ಯಕ್ತಿಯವು ದೀಕ್ಷಾ ಅಕ್ಕ ದೀಕ್ಷಾನ ವ್ಯಕ್ತಿ ಯಾರು ಆರೆನ್ನ ಅತ್ತಿಗೆ ಸ್ವಂತ ಅಣ್ಣನ ಬಿಡದಿ ಅಕ್ಕನ ಮೆಗ್ದಿಯ ಕೋಡೆ ಅಕ್ಕ ಕೊಂಚ ಪಯರು ಅಂದು ಇಲ್ಲ ಪೋದು ಪುನಗ ಪೋಯೇನು ಓಡೆ ಪೋಯೇನು ಲೇ ಅನ್ನು ಪೂಜಾರಿ ಆಯ್ ಕೊಂಚ ಮಲ್ಲ ಬನ್ನಾಗ ತಾಸೆ ಕಲ್ಲೇವೆ ಬ್ಯಾಂಡ್ ಬೊಟ್ಟಾರೆ ಯಾವ ಬೇ ಇನ್ನ ಹೊಸತ್ತು ಇಲ್ಲ ತಾಸೆ ಏತಲ ಉಂಡು ಊರುಡು ತಾಸೆ ಏತಲ ಉಂಡು ಬ್ಯಾಯ ತಿಕ್ಕಿನೇಡು ಬಿಟ್ವಿ ನನ್ನ ಒಟ್ಟು ನಾವು ಜಾಗ್ರತೆ ಬಜ್ಜಿ ತಿಕ್ಕಿನೇಡು ದೆತ್ತೆ ಕೂಡ ಬೊರ್ಚಿ ಕಿರಿಕಿರಿ ಆಪುಂಡು ನೇಟೆ ಚಂಡವ್ ಪ್ರವೀಣ ಊಟ ಆಯ್ತಾ ಕೆಲವು ಐದು ತೂಪಿಂದಾದಮ್ಮ ಮಲ್ಪೇರಿಂದ ಊಟ ಆಯ್ತಾ ಚಂಡವ್ ಹಾಂ ಊಟ ಸ್ವಲ್ಪ ಲೇಟ್ ಅವೇ ಬರ್ಪುಜೆ ನಿಂದು ಆಯ್ತಾ ಊಟ ನಿಕ್ಕೆ ಬಾದೆ ಯಾವರೆ ನಿಕ್ ದಾನೆ ಮಗ ಶೋಭಾ ಮಂಡೆ ಬೆಚ್ಚ ದಾದ ಬೆಚ್ಚ ಪರಬು ಅಜ್ಜಿ ಐಡಿಡು ಇತ್ತಿದ್ದು ಅಜ್ಜಿ ಐಡಿ ಇತ್ತಿದ್ದು ಒಂದು ಸಾಂಡೆ ಇಜ್ಜಿ ನನವೋಡು ಅಜ್ಜಿ చెప్పులే ಪಂಚ ಬೇಗಲಕ್ಕೊಡಲ್ಲ
ಐದು ಏರ್ ಮಗ ಕುಟುಂಬದಾಗ್ಲು ಉಳ್ಳೇರಾ ಓಡ್ಬೆ ಬೇಗ ಮುಂದಪ್ಪ ಅನಿತಾ ದಾದ ಮಲ್ತಂದಿಲ್ಲ ದಾದ ಉಲ್ಗು ಸೇಪ ದೀಪ ತುಪ್ಪವ ಗಂಟೆಗೆ ಬಾ ದಾದ ಗಂಟೆ ಇರಿಗೇಲಾಂಡ ಹೆಂಗ್ಲೆ ಮುಲ್ ಜಾಸ್ತಿ ಅಂಡ ವನಿತಾ ದಾದ ಮಲ್ತಂದಿಲ್ಲ ಮಗ ವನಿತಾ ಅಜ್ಜಿಗೆ ಒಂಜಿ ಉಂಡಿ ರೆಡಿ ಮಲ್ಪೋಡು ಪಾಪದಾಗ್ಯ ಪ್ರವೀಣ್ ಮಗ ಪಂದ್ ಪನೋಲಿ ಅತ್ತ ಮಗ ಪ್ರವೀಣ್ ಪಂದ್ ಪನೋಲಿ ಅತ್ತ ಮಗ ಪುಲ್ಲಿಗೆ ಆಯ ಅಜ್ಜೇರು ಪ್ರವೀಣಿ ಪೂರ ಎಬೆ ಮೀಸೆ ಪಿಲ ಮೀಸೆ ಪರೆಜ್ಜಿ ಪಿಲಿ ಮೀಸೆ ದೆಪ್ಪುಜಿ ಅಜ್ಜಿಗೆ ಶುಗರ್ ಉಂಡಿಗೆ ಇದಕ್ಕೆಲ್ಲ ಅಡಿಗೆ ಗುಲ್ಗಿಸು ಮೂಲೆ ಶೋಕ ಆತು ಕಿಲ್ಪಿನವಳು ಇತ್ತೆಲ್ಲ ದೀಪ ಮಾತ್ರ ರಾತ್ರಿ ಓ ಓ ಓ ಓ ಹಾಂ ಚಾರ್ಜ್ ಇದ್ದಾನಾ ಕಣ್ಣದಾನೆ ಕೆಂಪಾತೀನಿ ನಿನ್ನ ಸಿತಾತ್ರ ಅಜ್ಜಿ ಬೀಪಿಂಡ ಪುಲ್ಲಿ ಅಜ್ಜಿಗೆ ಶುಗರ್ ಉಂಡಿಗೆ ಆರೆಗೆ ಒಂಜಿ ಕದಪುನ ಚಾ ಮಲ್ತು ಕೊರ್ಲೆ ಓಕೆ ಬಾಯ್ ಟಾಟಾ ಓಕೆ ಬಾಯ್ ಟೇಕ್ ಕೇರ್ ಓಕೆ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ಅಜ್ಜಿ ಬೀಪಿಂಡ ಅತ್ತು DSP ಬ್ಲ್ಯಾಕ್ ಉಂಡ ಓ ಅಜ್ಜಿ ಉಲ್ಲೆ ಅಜ್ಜಿರ BP ಇಜ್ಜಿ ವಡ್ಕ ಇಪ್ಪುನಿಯೇ ಶುಗರ್ ಇಜ್ಜಂಡು ಮಗ ಮುರಾನಿ ಆಯ ತಪ್ಪಲೆ ಚೀಪೆ ತಿಂಪದು ಶುಗರ್ ಚವಾ ನಾಯಿ ಮೋಕೆದ ಪುಲ್ಲಿ ವನಿತಾ ಕಡಪನ ದಾಯಿ ಅಜ್ಜಿ ಕಾರ್ತಿಕ್ ಪುತ್ತೂರ್ ಮೆಸೇಜ್ ಇಳ್ತಾ ಮಂತೀರಿ ಲೈಕ್ ಕೊಡಿ ಕಾರ್ತಿಕ್ ಲೈಕ್ ಕೊಡಿ ಯಾ ಅಜ್ಜಿಗೆ ಗೃಹಲಕ್ಷ್ಮಿ ಬರ್ಪುಂಡೆ 13 ಕವಿ ಅಜ್ಜೇರು ಬತ್ತೇರು ಪೋಲೆ ಆ ಸಚ್ಚು ಪೋಯಿನತ ಅಜ್ಜೇರು ಸಚ್ಚು ನಲವರ್ಗೆ ಟೋಟಲ್ ರಡ್ ಸೋಬಲ ವನಿತಲೆನ್ನ ರಡ್ ಕಣ್ಣು ಇತ್ತಿಲಕ ಮಗ ಯಾನ ಮೂಗು ಇತ್ತಿಲಕ ನಿರ್ನ ಕಣ್ಣು ಕೆಂಪು ಬಂದ ಅವು BP ಲೋ ಎನ್ನ ಕಣ್ಣು ಕೆಂಪು ಹಾಕಿ ಕೊಂಚ ಕಣ್ಣು ಕೆಂಪು ಹಾಕಿ ಡೋಂಟ್ ಅಂಡರ್ ಎಸ್ಟಿಮೇಟ್ ಮೈ ಕಣ್ಣು ಕೆಂಪು ಓಕೆ ನಾಗವಲ್ಲಿ ಅದು ಯಾರಿಗಾರ ಬ್ಯಾಂಡ್ ಬಿಟ್ಟ ಅಡಬೆ ಐದು ಉಂಟು ಅಡಬೆ ಐದು ಉಂಟು ದೂಪಿ ನಾಗವಲ್ಲಿ ಚೈತನ್ಯ ಎದುರು ಬರೇನು
నీకు లేకుండా ಭಾರತಿ ಅಕ್ಕ ಹೊರ ಮಾತ್ರ ಏರ್ನ ಮಗಲ್ ಈಗ ಪದ್ದು ಇಲ್ಲೇನೆ ಇದ್ದ ಗೊತ್ತು ಭಾರತಕ್ಕೆ ಏರ್ನ ಮಗಲ್ ಹೌದೇ ಮಲ್ಲೆಜ್ಜಿ ಯಾವ ತೂತ ಎದ್ದಿ ನಂದು ಒಂದು ಟೈಮ್ ನಿಮ್ಗೆ ಬೇಜಾರಾಗ ಇಟ್ಟು ಪಾತ್ರ ಆಯಂಚನವ ಅದೇ ನಾಯಿ ಗೌರ್ಮೆಂಟೇ ಬಾಲ್ ಗಂಗಾಧರ್ ಅಜ್ಜಿಗೆ ಮಗಲ್ ಏರಿಯಾ ಮಗಲ್ಗೇನ ಅಜ್ಜಿನ ಅಲ್ಲ ನಮ್ಮಿನ ಬಾಲಗಂಗಾಧರ ಸುರೇಶ್ ತಿಲಕ ಸುರೇಶ್ ಸುರೇಶ್ ಬಾಲ್ ಗಂಗಾಧರ್ ಸುರೇಶ್ ಕಿಶೋರ್ ಮೊಹಮ್ಮದ್ ಮೊಹಮ್ಮದ್ ಬಾಲ್ ಗಂಗಾಧರ್ ಈ ಮೂಂಕು ಮಗ ಈ ಮೂಂಕು ಮಗ ಆಯೇ ತಪ್ಪಲೆಯನ್ನ ತಿಗಲ ಮಗ ಅತ್ತು ಯಾರು ಮೂಂಕುಗೆ ಏಮ ಹೆಂಗ ಬರ್ಚಿ ಮೂಂಕು ಏಪಲ ಅರಿಯಂದೆ ಪುನಃ ಮೂಂಕುಡು ಹೆಂಗ ಬರ್ಚಿ ಸೋಬ ಮೂಂಕು ಪಾಡಿರ್ನ ಓ ದೇವಾ ಹತ್ತೊಂಬತ್ತು ಕೋರೆ ಇಂಕ ಏನು ಮಾಡೋದಿಲ್ಲ ಕಪ್ಪಡ ದೇತವನು ಡ್ರೆಸ್ಸಿಗೆ ಕಾಸು ಹಾಕಿ ಹಾಂ ಮಗ ಅದ ನಾದೇನು ಹತ್ತು ಮೇ 19 ಕೋರು 20 ಕೋರು ಹಾಂ 20 ಕೋರು ಎಂಚ 13,400 ಒಂಜೇಟಾ ಅಕ್ಕ ಈರು ಅಜ್ಜಿನ ಒಂಜಿ ನಾಡದು ಪತ್ತೊಡಿ ಗೀತ ಹೆಂಗೆ ಗೀತ ನಡ್ರ ಗೀತ ಏನ ಲೈವ್ಗೆ ಆಪಲ ಬರ್ಪಲ್ ಗೊತ್ತುಂಡ ಆಲೆಂದು ಒಂಜಿ ಅಜ್ಜೇರು ಬರ್ಪೇರು ಪೋಲೇರು ಎಂಕ್ 2 ಸಾರ ದಾದೆಗಿಲಿಗೆ 2 ಸಾರ ಸೋಬಡ ಕಾಸು ಅಟ್ಟೆ ಉಂಡು ಸೋಬಡ ಮಸ್ತ್ ಕಾಸು ಉಂಡು ಅಲ್ಲ ಕಂಡನಿ ಫೋಟೋ ತೆಪ್ಪುನದೆ ಅಜ್ಜಿ ಗೋಪಿಗಾಲ ಗೀತ ಪಂಡ ಗೀತ ಹೆಂಗ್ ಗೀತನ ಮಿತ್ತೇ ಡೌಟ್ ಗೊತ್ತಾಳೆ ಅಜ್ಜಿ ಗೀತ ಅಜ್ಜಿ ಇದೇನ ಮದುವೆದ ವಿಡಿಯೋ ಆಲ್ಬಮ್ ಎಂಗ್ಲೇ ಕೊಡ್ಲಿ ಸಚಿನ್ನಲ್ಲ ಅಜ್ಜಿನಲ್ಲ ಮದುವೆದ ವಿಡಿಯೋ ಮೊಲೆಗ ಗೀತನ ಕಂಡನ ಕೊರ್ಲೇವೆ ದಾಯ ಪಂಡ ಮದುವೆದ ಮಾತಾ ಎಂಕ್ ಮದಿಮೆ ಆತನ ಮಗ ಬಕಾಯೇರು ಸಚ್ಚೇರು ಸೆಕೆಂಡ್ ಮದಿ ಮೇಲೆ ಕನ್ನಡ ನಾಡಿನ ಜೀವನದಿ ಕಾವೇರಿ ಜೀವನದಿ ಕಾವೇರಿ ಅನ್ನವ ನೀಡು ಆಯ ಗ್ಯಾಪ ಹಾಯ್ ಹಾಯ್ ಇದು ಹೋದರೆ ಬರ್ಬಿಡ ಹಿಂಗ ಕನ್ನಡಲ್ಲಿ ವಾಟ್ ಇಸ್ ದಿಸ್ ಓ ಹೂವಿನ ಬಾಣದಂತೆ ಕಾಣದಂತೆ
ಅಪ್ಪಗೆ ಅಜ್ಜಿ ದೀಪತಿಲಿ ಅಜ್ಜಿ ಅಜ್ಜಿ ಕತೆ ಗ್ಯಾಪ್ ಪಂಡ ದಾದ ಅಜ್ಜಿ ಸೆಟಪ್ ಚಕ್ರ ಗಾಡಿ ಈತ್ ಮದಿಮೆ ಅಜ್ಜಿ ಕಕ್ಕೆ ಪದವರು ಕಕ್ಕೆ ಉಂಡ ಮಗ ಈರು ಅಜ್ಜಿಗೆ ದಾಯೆ ಬ್ಲೂ ಕೊಡ್ತಿದ್ದೀರಿ ಅಜ್ಜಿಗೆ ಚಾನಲ್ ಉಂಡು ಆರೆ ಬಂತೀನಿ ಕೊರ್ರೆ ಏ ಅಂದಿಯಾ ಅಜ್ಜಿ ಬಂತೀನಿ ಚಾನಲ್ ಕೊರ್ರೆ ಶಶಿಕುಮಾರ್ ಗಾನಿಗ ನಟದಾಗಲ್ಲ ಅತ್ತಿಯವು ಅವು ಪೂರ ಸಾಂಗ್ ವೈರಲ್ ಆತನಿತ್ತೆ ಡಿಜೆ ಪೂರ ಬೈದು ನಾವು ಡಿಜೆಗೆ ಪೂರ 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 ಪೋತಿಜೇರು ಉಲ್ಲೇರು ಓಯ್ ಏರೆ ಮತ ಪಾಡು ಪೂರ ಕಾಸಿಂಚು ಮಾರಾಡು ಕಾಯಿ ಪಾಡು ಒಂಜಿ ಅಲ್ಲೇ ಕಥ ಹೂವಿನ ಬಾಣದಂತೆ ಇತ್ತೆ ಕ್ಯಾಶ್ ನೋಡ್ಬೇಕು ನ್ಯೂ ಪ್ರಿಪೇರ್ ಟ್ರೈನ್ ಗುಡ್ ನೈಟ್ ಅಂದಾಕಲೆ ಬಾಳ ದೈಕ್ ಥ್ಯಾಂಕ್ ಯು ಲೈಕ್ ಕೊಡಿ ಆಯ್ತಾ ನ್ಯೂ ಫ್ರೀ ಟ್ರೆಂಡ್ ಐತಿ ಯಾನ ಸಾಂಗು ತೂತುಜಿ ನಮ್ಮ ಮಕ್ಳಿಗಿಲ್ಲ ಮೇಲೆ ಇಜ್ಜಿ ಕರ್ಮ 150 33 ಆತುಂಡು ಅಂಚಂಡ ವಾ ಮರ್ಲಿ ಅವ ಅಂಚಿನ ಟ್ರೆಂಡ್ ಮೆಂಪರೆ ಪಂತಿನಿ ಗಟ್ಟದ ಅಲೆತೆ ಐದು ಬೊಕ್ಕ ಅದೇ ವೈರಲ್ ಆಯ್ತು ಅಂದಂದು ವಾಯ್ಸ್ ಬಿಕ್ಕದ್ ಬಂತೀವಿ ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಮೇಲೆ ಮೇಲೇನು ವಾಯ್ಸ್ ಹೆಂಗ್ ಅಂತ ಕ್ಯಾಶ್ ಕೊರ್ಲೆ ಕ್ಯಾಶ್ ಹೋಯ್ತಾ ಕ್ಯಾಶ್ ಎನ್ನ ಮೆಗ್ದಿ 30,000 ಕೋಡೆ ಪಿಲಿಗೆ ಬೈದಾರೆ ಯಾ ನಾವು ಇತ್ತೆ ರೇಟ್ ಕರ ಅಕ್ಕೋರೆ ತಿರ್ಗಾವ್ ಮಗ ಅಕ್ಕೋರೆ ತಿರ್ಗಾವ್ ಮಗ ನಾನೇನ್ ತಿರ್ಗಾವ್ ನಾನು ಓಯ್ ಒಂಚೂರು ಬಾಕಿ ನೆಪ್ಪಲೆ ಮಾರ ಬಾಕಿ ನೆಪ್ಪಲೆ ಯಾರ ಓಯ್ ಒಂಚೂರು ಬಾಕಿ ಯಾನ್ ತಿರ್ಗೊಂದಿಲ್ಲನ ನನ್ನ ಸ್ಟ್ಯಾಂಡ್ ದಕ್ಕದ ಬಾರ್ದಿ ಒಂದು ಸ್ಟ್ಯಾಂಡ್ ಇತ್ತು ಮಾರ ಅಲಕ್ಕ ದಕ್ಕದ ಬಾರ್ದಿ ಒಂದು ಈಟೆಂದ ಗೊತ್ತಿச்சு ಒಂಜಿ ಸ್ಟ್ಯಾಂಡ್ ಊರದೆತ್ತು ಬಾರ್ದಿ ಅಜ್ಜಿಯನ್ನು ವೈಫೈ ಆಂಡ ಏನೋ ಬನ್ನಿ ಬಾ ನೆಟ್ವರ್ಕ್ ಇಜ್ಜಿ ಮೊಬೈಲ್ ದಾದಾಯಿನಿ ಬೇ ಮೊಬೈಲ್ ದಾದ ನಾನು ಮಾರೆ ನೆಟ್ವರ್ಕ್ ಇತ್ತಿಜ್ಜಿ ಆ ನಾಯ್ಡ ವೈಫೈ ತೋತನಿ